ಕಂಡ ಕ್ಷಣ ಯಾರು ಇಲ್ಲವಲ್ಲ. ಹೇ ಅಕ್ಕ ಗ್ರೀಷ್ಮಾ, ಹಲೋ. ಫಸ್ಟ್ ಕಮೆಂಟ್ ಇರ್ನನಿ ಚಾಪರ್ಯರ ದಾದ ತಿಂಡಿ. ಹಾಯ್ ಗುಂಡಿ, ಅಬ್ಬ ಮಸ್ತ್ ದಿನ ಇರ್ಬೇಕಲ್ಲ ಇವು ಬೈದಾರ. ಧನಿಷ್ TMT ಪನ್ಪುನಾರ್. ನೆಕ್ಸ್ಟ್ ಪ್ರೀತಿ ಕುಲಾಲ್ ಹಾಯ್ ಪಂತಿರ ಹಲೋ. ಗುರುಶೆಟ್ಟಿ 7 ಗಂಟೆ ಬಂದು ಬೇಗ ಬೈದಾರ. ಯಾನ್ ಕೂಡ ಪೋಸ್ಟ್ ಪಾಡಿಯತ 8 ಗಂಟೆ ಬರ್ಪೆ ಬಂದು. ಹಾಯ್ ಹಾಯ್ ಚಾಂಡೆ ದಾದ ಸ್ಪೆಷಲ್ ಜಯಲಕ್ಷ್ಮಿ ಪಂಪನರ್ ಕೇಂದ್ರ ಆ್ಯಂಡ್ ತಿಂಡಿ ದಾಲೇಜ್ ಬಿಸ್ಕೆಟ್ ತಿಂತಿನ ಚಾಂಡ್ ಪಂತೇರು ಗ್ರೀಷ್ಮ. ಓಕೆ ಓಕೆ. ಧನಿಷ್ TMT ಆಂಡೆ ಚಾಂಡ್ ಇರ್ನಂಡೆ. ಜ್ಯೋತಿ ಪೂಜಾರಿ ಹಾಯ್ ಅಕ್ಕ ಪಂತೇರು ಹಲೋ. GK ಭಟ್ ತುಳು ಲಾಕ್ಸ್ ಹಾಯ್ ರಕ್ಷಿ ಹಾಯ್ ಪಂತೇರ. ಯಾನ್ ಗೌತಮಿ ಅವೇ ರಕ್ಷಿಯ ನಮ್ಮ. ನೆಕ್ಸ್ಟ್ ಭುಜಂಗ ಶೆಟ್ಟಿಗಾರ್ ಓಕೆ ಪಂತೇರ್. ಓಕೆ ನೆಕ್ಸ್ಟ್ ಹಾಯ್ ಪಂತೇರ್ ಹಾರಿ ಭುಜಂಗ ಶೆಟ್ಟಿಗಾರ್ ಹಾಯ್. ಸುಷ್ಮಿತಾ ಪನ್ಪುನಾರ್ ಹಾಯ್. ಚಾಂಡೆ ಕೆಂದರ ಚಾಂಡ್ ಇರ್ನಂಡೆ. ಹುಷಾರಿಜ್ಜಂದೇ ಗುಂಡಿ ಹುಷಾರಿಜ್ಜ ಇದೆಂಚೊಲ್ಲರು. ನೆಕ್ಸ್ಟ್ ಭುಜಂಗ ಶೆಟ್ಟಿಗಾರ್ ಸೂಪರ್ ಬಂತೇರು, ಥ್ಯಾಂಕ್ ಯು. ದಾದೆ ಸ್ಪೆಷಲ್ ಕಾಜಿಪು ನೀ ಬಂಗುಡ ಮೀನು. ನೆಕ್ಸ್ಟ್ ಹಾಯ್ ಪಂತೇರು ಕೂಡ ಹಾಯ್ ಹಾಯ್ ಹಾಯ್. ನೆಕ್ಸ್ಟ್ ನಯನ ಮೀನ್ ಹೇಡಾ ಎಂಚೊಲ್ಲರ ಅಕ್ಕ ಬೊಕ್ಕ ಚಾಂಡೆ ಕೆಂದರ ಹಾಯ್. ಫಸ್ಟ್ ಇರೇಗ ಎಂಚೊಲ್ಲರ್ ಕೆಂದರ ಹುಷಾರುಲ್ಲ ಬೊಕ್ಕ ಚಾಂಡೆ ಕೆಂದರ್ ಚಾಂಡ್ ಇರ್ನಂಡ. ನೆಕ್ಸ್ಟ್ ಓಲೆ ರಣ್ಣಿ ಕೇಂದರ್ ಓಲೆ ರಣ್ಣಿ ಪೂಜೆರ್ ಗೊಬ್ಬರ ಉಪ್ಪಿರೋದು ಇನ್ನು ನನ್ನ ವೀಡಿಯೋ ಬುಲ್ಪರ ಬಲ್ಲಿ ಅವೇ ಬೇಜಾರಾಪುಂಡು. ಓಕೆ ಸರಿ ಸರಿ. ಸ್ಪಾಟೆಡ್ ಮತ್ತು ಬುಲ್ಪರ ಬರ್ಪು ನಾವು ಬುಡುಂದು ಬುಲ್ಪುನತ್ತವು ಸ್ಪಾಟೆಡ್ ಬುಲ್ಪರ ದಾಲಾನ್ ಪರಪುಜಿ. ನೆಕ್ಸ್ಟ್ ಇನಿ ದಾನೆ ಬಯ್ಯ ಬತ್ತೀನಿ ಇನಿ ಬೇಲೆತ್ತಂಡು ಇಲ್ಲಡು ದೊಂಪ ಮಾತು ದೊಂಪ ಕಿಸ್ಸ ದೊಂಪತ್ತು ಒಂದು ದಂಬೆ ಉಂಡತ ಈಗ ಸಿಮೆಂಟ್ ಪಾಟ್ರ ಬತ್ತಿತ್ತೇರು ಅಂಚ ಅದು ಬಯ್ಯಾಗ ಬೇಲೆ ಬರು ಸುಮಾರು ಇತ್ತಂಡು. ಬಯ್ಯಾಗ ಬರ್ತೇನೆ 7 ಗಂಟೆಗೆ ಬಟ್ ಬೇಲೆ ಬೇಗ ಅಂಡ ಅಂಚ ಅದು ಬೇಗ ಬರ್ತೀನಿ ಎನ್ನ ಚೆಸ್ಟ್ ಆಂಡ್ ಅಂತ ಪಂತೇರು. ಓಕೆ ದಾದೆ ಮಧ್ಯಾಹ್ನ ಸ್ಪೆಷಲ್ ಇನಿ ಬಂಗುಡೆ ಮೀನು ಸಾರು. ನೆಕ್ಸ್ಟ್ ಒಲ್ಲೇರು ಮಾಮಿ ಮೈತಿದಿ ಇಲ್ಲಡುಲ್ಲ ಇಲ್ಲೇರು ಮಾಮಿ ಒಡೆಗ ಪೋತೀರು. ನೆಕ್ಸ್ಟ್ ಭುಜಂಗ ಶೆಟ್ಟಿಗಾರ್ ಸೂಪರ್ ಪಂತೇರು. ಓಕೆ ಥ್ಯಾಂಕ್ ಯು. ನೆಕ್ಸ್ಟ್ ಎನ್ನ ಮಿಗ್ಗೆ ಧನಿಷ್ಗೆ ಹಾಯ್ ಪನ್ಲೆ ಎನ್ನ ಮಗೆ ಸಾರಿ ಮಿಗ್ಗೆಗೆ ಯಾನರ್ತಿ ಯಾನಿ ಧನಿಷ್ ಪೇರ್ನ ಮಿಗ್ಗೆ ಆತಂತು ಧನಿಷ್ ಹಾಯ್. ನೆಕ್ಸ್ಟ್ ಸೂಪರ್ ಪಂತೇರು, ಥ್ಯಾಂಕ್ ಯು. ವೇರ್ ಆರ್ ಯು ಫ್ರಮ್? ಐ ಆಮ್ ಫ್ರಮ್ ಬೈಲೂರು. ನೆಕ್ಸ್ಟ್ ಗೌತು ಚಾಪರಿಯರ ಕೇಂದರ್ ಚಾಂಡ್ ಇರ್ನಂಡೆ. ಬರ್ಸ ಇತ್ತಂಡ ಕೋಡೆ ನೈಟ್ ಅಲ್ಪ ಯಾನು ಮಾತ್ರೆಗೆ ತೊಂಜೆತ್ತಿನಲ್ಲಿ ಲುಕ್ಕನಿಚ್ಚಿ ಹಿಂಗೆ ಬರ್ಸ ಬೈದನಿ ನಿಂಗೆ ಗೊತ್ತಿಚ್ಚಿ ಹಿಂಗೆ ಮಾಮಿ ಬಂಡೆ ಬರ್ಸ ಬೈದಿನಿ ನಿಂಗೆ ಗೊತ್ತಿಚ್ಚಿ. ನೆಕ್ಸ್ಟ್ ಐ ಆಮ್ ಗುಣನಾಥ್ ಫ್ರಮ್ ಓಕೆ ಓಕೆ ಬತ್ತೀರು ಗುಣನಾಥೀರು. ನೆಕ್ಸ್ಟ್ ಐ ಆಮ್ ಹಿಯರ್ ಅಂದ್ ಕಡೆ ಬಿಡ್ತೇರು. ಓಕೆ ಓಕೆ. ಅರೆಗ್ ಸ್ಪಾಟೆಡ್ ಬುಲ್ಪೆರೆ ಬರು ಪೋಡಿಗೆ ಇಚ್ಚಿಂಡ ನನ್ನ ಗುಂಡಿ ಬುಲಿತುಂಡ ಯಾನ್ ಪೆಟ್ಟು ಪಾಡುವೆ. ಓಕೆ ಓಕೆ ಬುಲ್ಪೂಜಿ ಓಕೆನಾ. ನೆಟ್ಟು ಪೋಂಡು ಗುಂಡಿ ನೆಟ್ಟು ಪೋಂಡ ನೆಟ್ಟು ಪಾಡ್ಪಲೆ ಕಾಯಿ ದಾನೆ ಆತಿನಿ ದಾಲ ಬಲಾಕಾಯಿ ದಾದಾತಿಜಿ ದಾಲಾತಿಜಿ ದಾದಾತಂಡ. ನೆಕ್ಸ್ಟ್ ಹೀರೋಯಿನ್ ಒಲ್ಲೇರು ಹೀರೋಯಿನ್ ಇಲ್ಲದುಲ್ಲ ಇಲ್ಲೇರು. ನೆಕ್ಸ್ಟ್ ಹಾಯ್ ಬಂತೇಳಿ ಭುಜಂಗ ಶೆಟ್ಟಿಗಾರ್ ಹಾಯ್ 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 ಸರಿ ಹಾಯ್ ಪಂಡೇರಿ ಅಲ್ಲ ಹಾಯ್ ಪಂಡೆ
ದುಂಬ ಬಾದೆಲ್ಲೆ. ನೆಕ್ಸ್ಟ್ ನಿತೀಶ್ ಪೂಜಾರಿ, ಮನೋಜ್ಗೂ ಒಂದು ಹಾಯ್ ಪಲ್ಲೆ. ಮನೋಜ್ ಹಾಯ್. ನೆಕ್ಸ್ಟ್ ಸ್ವಾತಿ ವ್ಲಾಗರ್ ಹಾಯ್ ಪಂತೀರ ಹಲೋ. ಟ್ರಾವೆಲ್ ಆಫ್ ತುಳುನಾಡ್ ಬಾಯ್ ಟೇಕ್ ದಿಸ್ ಕೇರ್. ಓಕೆ ಪೋಪಿನ ಇದು ಬೇಗ ಬತ್ತಿಗೊಳ್ಳೆ ಪೋಪಿ ನೀರು. ಲತಾ ಆಚಾರ್ಯ ಹಾಯ್ ಪಂತೀರ್ ಹಲೋ. ಪೂರ ಜನ 7 ಗಂಟೆಗೆ ಅಂದಿಂದೇರ ಅಂದು. ಸೊ 7 ಗಂಟೆ ಬೊಕ್ಕ ಕತ್ತಲೆ ಅಪ್ಪಣತ ಕರೆಂಟ್ ಮೀನು ಪೋಂಡ ಬೊಕ್ಕ ಲೈವ್ ಬರ್ರೆ ಆಪುಜಿ. ಅದಕ್ಕೋಸ್ಕರ ಒಂಚೂರು ಬೇಗನೆ ಬತ್ತೆ. ಮೈಕೆಡು ಲೈವ್ ಉಳ್ಳೇರು ಡ್ಯೂಟಿ ಉಂಡು ಬಾಯಿ ಎಲ್ಲೆಂಜಿ ಸಂಡೆ ತಿಕ್ಕಗ ಈ ರೀತಿ ಸಂಡೆ ಬತ್ತಿ ಬೊಕ್ಕನೆ ಪೋಂದುಲ್ಲಾರ ನಾನು ಬೊಕ್ಕೊಂದು ಸಂಡೆ ಬರ್ಪಾರಂದು ಆ ಗ್ಯಾರಂಟಿ. ಓಕೆ ಡ್ಯೂಟಿ ಮಲ್ಪಲೆ ಡ್ಯೂಟಿ ಫಸ್ಟ್. ನೆಕ್ಸ್ಟ್ ಚಾಪರಿಯರ ಕೆಂದೇರ್ ಚಾಪರಿಯ ಸ್ವಾತಿ ಈರ್ ಪರಿಯರಿ. ನೆಕ್ಸ್ಟ್ ಪ್ರಜ್ಞಾ ಶೆಟ್ಟಿ ಹಾಯ್ ಪಂತೀರಿ ಹಲೋ. ವಿಘ್ನೇಶ್ ಕ್ಯಾನ್ ಐ ಜಾಯಿನ್ ಮೆಂಬರ್ಶಿಪ್? ಓಕೆ ಜಾಯಿನ್. ನೆಕ್ಸ್ಟ್ ಏನು ಸ್ಪೆಷಲ್ ಮಾತೇನ ಇಲ್ಲ ಅಡ್ಲ ಕಮೆಂಟ್ ಮಲ್ಪುಲೆ ಮಧ್ಯಾಹ್ನ. ವೇದಾವತಿ ಎಸ್ ಹಾಯ್ ಪಂತೀರ ಹಲೋ. ಈರ್ ಒಲ್ತು ಅಕ್ಕ ಈರ್ ಒಲ್ತಕ್ಕ ಯಾನ್ ಹಿರಿಯಡ್ಕ ಬೈಲೂರು. ವಾಟ್ ಈಸ್ ದ ಬೆನಿಫಿಟ್ ದಾದ ಮೆಂಬರ್ಶಿಪ್ ಬೆನಿಫಿಟ್ ದಾದ ಪಂಡ ಚಾಟ್ ಮಲ್ತಂಡ ಫಸ್ಟ್ಗೆ ಬರ್ಪುಂಡಿಗಲ್ನ ಚಾಟ್ ಮೆಂಬರ್ಶಿಪ್ ಅಂಚ ಬೊಕ ಸೂಪರ್ ಚಾಟ್ ಆಪುಂಡು. ಯೂಟ್ಯೂಬ್ ಕಾಸ್ತ ವ್ಲಾಗ್ ಮನ್ಪೆ ಪಂತರ್ ಅತ ಎಸ್ ಟೈಮ್ ಬರುಡತ್ತೆ ಟೈಮ್ ಬರ್ನಂಗ ಮಲ್ಪುವೆ. ಸೊ ಈ ತಿಂಗಳು ಮಲ್ಪೊಡಿತ್ತುಂಡು ದಾದಾನ ಒಂಜಿ ಮಿಸ್ಟೇಕ್ ಆದು ಪ್ರಾಬ್ಲಮ್ ಆಯ್ತು. ನೆಕ್ಸ್ಟ್ ಪ್ರಾಧಾನ್ಯ ಶೆಟ್ಟಿ ಹೋ ಬಂತೇರು. ನೆಕ್ಸ್ಟ್ ಹಾಯ್ ಮದರಿಗ್ಲ ಹಾಯ್. ನೆಕ್ಸ್ಟ್ ಎನ್ನ ಪೆರಡೂರು ಬಂತೇರು ಅಂದೆ ಎನ್ನ ಪೆರಡೂರ. ನೆಕ್ಸ್ಟ್ ಕನ್ನ ಐ ಲವ್ ಯು ಬುಜ್ಜಿ. ಓಕೆ ಬೊಕ್ಕ ಜ್ಯೋತಿ ರಿಸಲ್ಟ್ ಬತ್ತಂಡು ಅಕ್ಕ. ಏರ್ನ ಈರ್ 10th ಏರ್ನ ರಿಸಲ್ಟ್ ಬತ್ತನ 8% 8 ಮಾರ್ಕ್ ಪಂಡ್ರೆಷ್ಟಿತ್ತನ ಬಲ್ಲೆ. ಮಹಾಲಕ್ಷ್ಮಿ ಪನ್ಪುನಾರ್ ಹಾಯ್ ಹಲೋ ಪಂತೀರ್ ಹಲೋ. ಅಂದು ಎನ್ನ 8% ಅನನ್ಯಾರು ನಾಯ್ಕ್ ಹಲೋ ಅಕ್ಕ ಹಾಯ್. ಅನನ್ಯ ನಾಯ್ಕ ಅನನ್ಯಾರ್ ನಾಯ್ಕ. ನೆಕ್ಸ್ಟ್ ಚೈತ್ರ ಎಸ್ ಹಾಯ್ ಪಂತೀರ್ ಹಲೋ. ಅನನ್ಯ ಆರ್ ಈರೊಟ್ಟಿಗೆ ಅನನ್ಯ ಆರ್ ಒಟ್ಟಿಗೆ ಸೇರಿ ಫುಲ್ ಸ್ಟಾಪ್ ಇಚ್ ಅಕ್ಕ 93 ಬತ್ತಲು. ಕಂಗ್ರ್ಯಾಚುಲೇಷನ್ಸ್ 93%. ಈ ರೀತಿ ಬೇಲೆಗೆ ಪೂಜಾರ ಅಕ್ಕ ಇಜ್ಜಿ ಇತ್ತಂಡ ಪೋಪೆ ಇಂಕಲ್ನ ಇಲ್ಲಡು ತಂಬಿಲ ಇನಿ ಅಂದೆ ಏನ್ ಬರ್ಪೆ. ಅಮಿತಾ ಅಮ್ಮಿ ಹಾಯ್ ಪಂತೀರ್ ಹಲೋ. ಥ್ಯಾಂಕ್ ಯು ಅಕ್ಕ. 93 ಬತ್ತದ. ಕಾಲೇಜಲ್ಲಿ ಫಸ್ಟಾ ಇರೋ ಕಾಲೇಜ್ ಏನು ಕಲ್ತೊಂದುಲ್ಲಾರು ಸಾರಿ 10th ಆಯ್ನತ 10th ಅದ. ಸೊ ಥ್ಯಾಂಕ್ ಯು ಅಕ್ಕ ಪಂತೀರ್ ವೆಲ್ಕಮ್. ದೀಪಾ ಎಸ್ ಪೂಜಾರಿ ಹಾಯ್ ಸಿಸ್ ಪಂತೀರ್ ಹಲೋ. ಮಾಮಿ ಬತ್ತೇರು ಅಂದು ಮಾಮಿ ಬತ್ತೇರು ಮಸ್ತ್ ಶೆಕೆ ಆತ ಅಂದು ಶೆಕೆ ಮಸ್ತ್. ದೀಕ್ಷಾ ಪೂಜಾರಿ ಹಾಯ್ ಡಾ ಪಂತೀರ್ ಹಲೋ. ತುಳು ಮಾತಾಡ್ತೀರಾ? ಹೌದು ಇದು ತುಳುವೇ.
ತುಳುವಲ್ಲೇ ಮಾತಾಡ್ತಾ ಇದ್ದೇನೆ ನಾನು. ನೆಕ್ಸ್ಟ್ ಅಮ್ಮ ಇಂಚ ಉಳ್ಳೇರು, ಅಮ್ಮ ಹುಷಾರುಳ್ಳೇರಿಗೆ ಇನ್ನು ಬಾಲೆ ಹೊಡೆಕೊಂಡು ಸಿರಿ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್. ಗುಡ್ ಈವ್ನಿಂಗ್, ವೆರಿ ಗುಡ್ ಈವ್ನಿಂಗ್ ಚಾಪಡಿಯರ ಧಾನ್ಯಪ್ಪ ಇರ್ನ ಪತ್ತೆಚ್ಚೇನು 7 ಗಂಟೆ ಬರ್ಪೆ ಬಂದಿತ್ತದ ಎನ್ನನೇ ಶ್ರೀಕಾಂತ್ ಎಂಕಲ್ನ ಇಲ್ಲಾಡ ತಂಬಿಲ ಬಲೆ ಅಕ್ಕ ಇತ್ತಂಡಲ್ಲಿ ಎತ್ತರತ ಖುಷಿ ಆಂಡ್ ಯಾನಿ ಲೆಪ್ಪುಡ್ದು ಯಾನೇ ಬರ್ಪೆ ಬಂಡೆ ಇನ್ನು ಇಲ್ಲೇ ಓಲ್ಪಂಡ ಪೆರುಡು ಬಿಡದ ಬರ್ಕ ಬರ್ಕ ಆತ್ಮಿಕಾ ರೈಕೆ ಸ್ಟಿಕ್ಕರ್ ಕಡೆ ಬಿಡ್ತೀರು. ನೆಕ್ಸ್ಟ್ ದೀಕ್ಷಾ ಪೂಜಾರಿ ಹಸ್ಬೆಂಡ್ ಒಲ್ಲೇರು, ಹಸ್ಬೆಂಡ್ ಗೊಬ್ಬರ ಬೋತೇರು. ತೃಪ್ತಿಸ್ ಲಾಗ್ ಹಾಯ್ ಸಿಸ್ ಬಂತೇರು, ಹಲೋ. ದೀಕ್ಷಾ ಪೂಜಾರಿ ಹಸ್ಬೆಂಡ್ ಒಟ್ಟು ಲೈವಿಗೆ ಬಲೆವರ ಬರ್ ಪೂಜಾರಾರು ಬರುಡುಂದೇ ಬೋಡುಂದೇ ಅವೇ ಟೈಮ್ಸ್ ಇದು ಕರೆಕ್ಟ್ ಗೊಬ್ಬರ ಮಾತ್ರ ಪೋಪೇರು ಹೆಚ್ಚಿಂದೆಲ್ಲ ಪೋಪೇರು ಗೊಬ್ಬರ ಅಂಡ್ ಅವು ಯಾ ಲೈವ್ ದೀಪನೇಕ್ಲ ಆರ್ ಪೋಪನೇಕ್ಲ ಕರೆಕ್ಟಾಗಿ ಕೂಡ ಸೊ ತೂಕ ಹಾಗೆ ಎಲ್ಲ ಪೂಜೆರು ಸಂಡೆ ಬನ್ನಾಗ ಇಲ್ಲ ಇತ್ತನದ ಲೈವ್ ಮಲ್ಪನೆ. ನೆಕ್ಸ್ಟ್ ದೀಕ್ಷಾ ಪೂಜಾರಿ ಆಂಡ್ ತಂಬಿಲ ಅಜಯ್ ಕರಡು ಅಕ್ಕ ಪಾಪ ಪಪ್ಪನ ಇಲ್ಲಡ ಅಜಯ್ ಕರಡ ಓಕೆ ಓಕೆ ಅಜಯ್ ಕರ್ ಮಸ್ತ್ ದೂರ ಅಣ್ಣದ. ಪ್ರೀತಿಕೆ ಹಾಯ್ ಪಂತೀರ್, ಹಲೋ. ಎಂಕಲ್ನ ಟೀ ಆಂಡ್ ಇನ್ನಂಡೆ ಎಸ್ ಎಂಕಲ್ನ ಆಂಡ್ ಇರೆಗ್ಲ ಗೊತ್ತಿಜ್ಜಿ ಲೈವ್ ಇಡ್ ಬರ್ತೀನಿ ಸಾರಿ. ಲತಾ ನಾಯ್ಕ್ ಹಾಯ್ ಪಂತೀರ್, ಹಲೋ. ದಾದಂಡ ಪನ್ಲೆಂಕ ಬೋರ್ ಆവുന്നുಂಡು ಆನಿ ಲೈವ್ ಎಡ್ಡೆ ಮಲ್ದೇರು ಮಾತ್ರ ಪತ್ತೇಜ್ ಆನಿ ತಗೊಳ್ಳಿ ನೀ ಪೂರ ಪತ್ತೇಜ್ ಇರಲ್ಲ ಫುಲ್ ಚಾಲೆಂಜ್ ಮಾತ್ರ ಕೊಡ್ದಿತ್ತೇರಿ ಖುಷಿ ಆದಿತ್ತಲ್ಲ ಆನಿ ಲೈವ್ ಬೋರ್ ಮಲ್ಪುಜೇರು ಲೈವ್ ನಾನಿ ಬೋರೇ ಮಲ್ದಿದ್ದೇನೆ ಖುಷಿ ಆನಿ ಬಟ್ ಇನ್ನು ಏರ್ಲ ಬರೋಂದಿಜ್ಜರು ಹಾಯ್ ಹಾಯ್ ಹಲೋ ಹಾಯ್ ಹಲೋ ಹಾಯ್ ಹಲೋ ಈತೆ ಸೊ ತುಂಬ ಮಲ್ಪಲೆ ಮೆಸೇಜ್ ಹಾಯ್ ಹಲೋ ಈತೇಟೇ ಉಲ್ಲಾರ ಪೂರ. ಲತಾ ನಾಯ್ಕ್ ಹಾಯ್ ಪಂತೀರ್, ಹಲೋ. ಖುಷಿ ರೈ ಹಲೋ. ಮನೋಜ್ ಪೂಜಾರಿ ಸೆಡ್ ಹಾಯ್ ಹಲೋ. ದುಮ್ ಮೆಸೇಜ್ ಮಲ್ಪಲೆ ಹಾಯ್ ಮಾತ್ರೆಗ್ಲ ಹಾಯ್. ಚಾಂಡ್ ಸೆಡ್ ಹಾಯ್ ಕೂಡ ಹಾಯ್. ಮೋಕ್ಷಿತಾ ಹಾಯ್. ಆತ್ಮಿಕಾ ರೈ ಹಾರ್ಟ್ ಕೂಡ ಕೊಡ್ತೀರಿ. ಎಕ್ಕಲು ಪೂರ್ಣೆ ಡಿಪ್ಪುನ ಅಕ್ಕ ಅಂದೆ ಪೂಣೆ ಗೊರೆನಲ್ಲಿ ಸುಪೊಲ್ಲೆ ಪೂಣೆ ಪುರ ಪುದರ್ಕೆ ಏನಾತೆ ಪೋತನೇ ಇಜ್ಜಿ ಬರಲ್ಲ ಒಂದ ಪ್ಲೇಸ್ ಮತ್ತು ಸುಮಾರು ಉಂಡು ಪೋಡು. ಲೈಕ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ. ಈರ್ ಕುಡ್ಲಾಗ ಬರ್ಪುಚಾರ ಇತ್ತೆ ಸದ್ಯ ಒಡೆಗ್ಲ ಪೋಂದಿಜ್ಜ ಇಲ್ಲಾಡೆ ಉಳ್ಳೆ ಇಲ್ಲಡಿ ಉಳ್ಳೆ ಗಾಯಸ್ ಒಡೆಗ್ಲ ಪೋತುಚಿ ಏನ್ ಪೋಪು ಬರುಡು ದಂಡಲೆ ಅವನು ಉರ್ತಿ ಬರುಡು ದಾದ ಯಾನ ಎಂಕ್ ಸಬ್ಸ್ಕ್ರೈಬರ್ಸ್ ನಂಗೆ ನೊಟ್ಟುಕೋ ಪೂರ ವೀಡಿಯೋಸ್ ಮಲ್ಪೊಡೊಂದು ಭಾರಿ ಆಸೆ. ನಿಖಿಲ್ಪುರಿಗೆ ಎಲ್ಲ ಫ್ರೀ ಇಜ್ಜಾರತ ಬೊಕ್ಕ ಯಾನ್ ಬತ್ತಿನ ನಿಖಿಲ್ ಇಪ್ಪುಚಾರ ನಿಖಿಲ್ ಪತ್ತನೆ ಯಾನ್ ಇಪ್ಪುಚಿ ನಿಖಿಲ್ ಪನ್ನೆ ಪ್ಲೇಸಿಗೆ ಹೆಂಗೆ ಬರ್ರವಚಿ ಕುಡ್ಲಾಗ ಮಾತ ಬತ್ತನು ಏರು ಮಾತ ಬರ್ಬಾರ್ದುಕ ಒಂಜಿ ದಿನ ಹೆಂಗೆ ಮಾತೆಲ್ಲ ಸಬ್ಸ್ಕ್ರೈಬರ್ಸ್ ನಿಖಿಲ್ ತಿಕ್ಕೋಡು ಆಗ ನೋಡಿ ಫುಲ್ ಎಂಜಾಯ್ ಮಲ್ಪೊಡು ಮ್ಯಾಸ್ ಹೆಂಗೆ. ನಿಧೀಶ್ಗೆ ಒಂಜಿ ಹಾಯ್ ಪನ್ಲೆ ಪ್ಲೀಸ್. ನಿಧೀಶಾ ಹಾಯ್. ವೈಷ್ಣವಿ ಸೆಡ್ ಹಾಯ್ ಪಂತೇರು, ಹಾಯ್ ವೈಷ್ಣವಿ. ಓಹೋ ಬಲೆ ಅಂಚ ಅಂಡ ಓಕೆ ಸೆಡ್ ಹಾಯ್. ಸಂಗೀತ ಸುವರ್ಣ
ನೆಕ್ಸ್ಟ್ ಪ್ರೀತಿ ಆಚಾರ್ಯ ಇರೇಗ ಇಲ್ಲಾಡ ಬೋರ್ ಆಪುಜ ಇಂಕ್ಲೆಗ್ ಕಾಲೇಜ್ ರಜೆ ಅನ್ನಾಗ ಇಲ್ಲಾಡ ಮಸ್ತ್ ಬೋರ್ ಆಪುಂಡು ಎಂಕಿತ ಅಭ್ಯಾಸ ಆತನ ಬೊಕ್ಕ ಯಾನು ಇಲ್ಲಾಡು ಮನ್ಪೆನ ಕುಲ್ಲು ಜತ ಕಾಂಡೆಡ್ದು ಮಧ್ಯಾಹ್ನ ಮುಟ್ಟೆನ ವೀಡಿಯೋಸು ಎಡಿಟಿಂಗ್ ಅವು ಮತ್ತು ಆಪುಂಡು ಸುಮಾರು ಇಜ್ಜಿ ಕಾಂಡೆಡ್ದು ಮಧ್ಯಾಹ್ನ ಮುಟ್ಟ ಕಾಂಡೆ ಪುರ ತಿಂಡಿ ಗಿಂಡಿ ಅವು ಮತ್ತು ಆಪುಂಡ ಬೊಕ್ಕ ಅಂತೆ ಬರ್ತಗೊಳ್ಳು ಕೂಡ ಬೇಲೆ ಸ್ಟಾರ್ಟ್ ಮಾಡ್ತಾರೆ ಅಟಿಲ್ ಮಲ್ಪುನು ನುಪ್ಪು ಮಲ್ಪುನು ಕೈಪ್ ಮಲ್ಪುನು ಅಡ್ಪುನು ಉಚ್ಚುದು ಬೊಕ್ಕ ಇನ್ನ ಒಂದು ಪೂರ ಕುಂಟಾಡ್ದು ಒಂದು ಪೂರ ಆನಗರಿ ಮಧ್ಯಾಹ್ನ ಆಪುಂಡೆ ಅಡ್ಬೊಕ್ಕ ಮಧ್ಯಾಹ್ನ ಅಡ್ಬೊಕ್ಕ ಎಡಿಟಿಂಗ್ ಅವು ಮತ್ತು ಮಲ್ಪೆ ಕೊಂಚೂರು 2 ತರಗತಿ ಉಪ್ಪೆ ಮಧ್ಯಾಹ್ನ ಬೊಕ್ಕ ಅದು ಹೊತ್ತಿಗೆ ಎಂಚ 5 ಗಂಟೆ ಆಪುನಂದು ಇಜ್ಜಿ ಬೊಕ್ಕ ಎಲ್ಲರೂ ಪೂರ ಬರ್ಪೇರು ಬೊಕ್ಕದಾದ ಮನೋಜ್ ಪೂಜಾರಿ ಬುಲ್ಪುನ ಕಡ ಬಿಡ್ತೀರಿ ನಿಕ್ ಗೊತ್ತಾಯ್ತು ಹಾಯ್ ಅಕ್ಕ ಇನ್ನ ಊರೋಲು ಚಾಪುರ ಅಂಡ ಚಾಂಡ್ ಇರ್ನಂಡೆ ಎನ್ನ ಊರು ಬೈಲೂರು ಅಕ್ಷಯ ಪೂಜಾರಿ ಮೊರಣಿ ಮಾಮಿಡ ಈರು ಕೇಂಡರತ ಯಾಂದಾದ ಕಲ್ಪುನ ಡ್ರೀಮ್ ಇತ್ತಂಡು ಪಂದ್ ಐಕ್ ಮಾಮಿ ಪಂಡೇರು ಅಲೆಗ್ ದಾಲ ಇತ್ತೀಜಿ ಏಡದಲ್ಪ ಬತ್ತದು ಸೆಟ್ಲ್ ಆಪುನ ಮಾತ್ರ ಪಂದ್ ಅವು ದಾಯ ಕಂಚ ಉಲ್ಟಾ ಪಂಡೇರು ಗೊತ್ತುಜ್ಜಿ ಗಾಯ್ಸ್ ಅವು ಮತ್ತು ಕರೆಕ್ಟ್ ಏನು ಬರತ್ತಾ ಆರು ಪಾತೆ ನಂಚನೆ ಸ್ಟ್ರೈಟ್ ಫಾರ್ವರ್ಡ್ ಗೊತ್ತಾಂಡ ಕೆಲವರ ಅವು ಆರು ಪಾತೆರ್ ನಂಚನೆ ಕೆಲವರ ಜನಕ್ಕೆ ಅವು ಹರಿಟೈಲ ಕನ್ಸುಂಡು ಗೊತ್ತಾಂಡ ಎಂಕಲ ಕೆಲವರ ಪಾತೆರ್ನ ಗೊರವರ ಅಂಚನೆ ಅನ್ಸುಂಡು ಅವು ನಾರ್ಮಲ್ ಡಾಕುಲು ಪಾತೆರ್ನ ಅವು ನಮಕ್ ಕೇನಾಗೊಂತ ನಮ್ಮ ವಿಚಿತ್ರ ಕೇನಲ ಕಾಪು ಕೆಲವಿನ ಅಡಿಗೆ ಬುಡ್ದು ಬಿಡೋಡು ಕೆಲವೈಕ ಆರ್ಗ್ಯುಮೆಂಟ್ ಮಲ್ಪೆ ಕೆಲವಿನ ಅಡಿಗೆ ಬುಡ್ದುಡ್ಪೆ ಆಯ್ತು ನೆಕ್ಸ್ಟ್ ಸುರೇಶ್ ಶೆಟ್ಟಿಗಾರ್ ವನಸ್ಸಾಂಡೆ ವನಸ್ಸಾಂಡ್ ಇರ್ನಂಡೆ ಭೂಮಿ ದೇವಾಡಿಕ ಹಾಯ್ ಸಿಸ್ ಪಂತೇರು ಹೆಲೋ ಇರ್ ಕೇರ್ ಕ್ವಶನ್ ಕೇಂದ್ರ ಅಕ್ಷಯ ಪೂಜಾರಿ ಇರು ಮತ್ತು ಭಯಂಕರ ಉಲ್ಲಾರ ಮಾರ ಪೂರ ಒಂಜಿ ಚಿಚೂರು ಅವಿನ ಪೂರ ಬೇಗ ಕಿವಿ ಕೊರ್ದು ಕೇಂದಾರು ಆತ ಡೀಪದ ಪುರ ತೂಪರ ನಿಂಗೆ ಗೊತ್ತಿಚ್ಚಿ ತುಳುವ ಪಂಡು ಈರು ಜಾಬ್ ದಾದಂಡು ಪೋಪಾರ ಇತ್ತೆ ಅವಿ ಒಂದು ಆ್ಯಂಕರಿಂಗ್ದು ಉಂಡತೆ ನ್ಯೂಸ್ದ ಅವು ಪಂತೀರ ಒಂಜಿ ಇತ್ತು ಸ್ಟಾರ್ಟ್ ಆಯ್ನಾತ ನೆಕ್ಸ್ಟ್ ಅವ್ರು ಪೂರ ಮೀಟಿಂಗ್ ಆರು ಉಂಡೆಲ್ಲ ಒಂಜಿ ಮೀಟಿಂಗ್ ಲೆಪ್ಪುವೆ ಪಂತೀರ ಸೊ ಅವಾಯ್ ಬೊಕ್ಕ ಕಂಟಿನ್ಯೂಸ್ ಇಪ್ಪುಲಿ ಇಂದೊಂದು ಇನ್ನೊಂದು ಉಳ್ಳೆ ಬೊಕ್ಕ ಮಸ್ತ್ ಜನ ಉಳ್ಳೆ ತಾಕ್ಲೆಗಿಲ್ಲ ಚಾನ್ಸ್ ಕೊರೋಡು ಅಂಚದು ಹೊರಲೆತ್ತಿತ್ತೀರ ಅತ್ತೆ ಪೋತೆ ಓದು ಪರ್ಫಾರ್ಮೆನ್ಸ್ ಮಾಡ್ತಾ ಬೈದಂಡು ನಿಕ್ಲಿಗೆ ಇತ್ತನೆಟೆ ಅನ್ ಲಿಂಕ್ ಪಾಡ್ದಿಜ್ಜಿ ಪಂತುನಲ ಇಜ್ಜಿ ಐತ ಬಗ್ಗೆ ನ್ಯೂಸ್ದ ಎನ್ನ ಬೈದಂಡು ಆ್ಯಂಕರಿಂಗ್ ಮಲ್ತಲ ಆತಂಡು ಬಟ್ ಎಡಿಟಿಂಗ್ ಮಾತ್ರ ಒಂದು ಮಿಸ್ಟೇಕ್ ಆತನ ಅದಲ್ಲ ಫಸ್ಟ್ ಟೈಮ್ ಆತ ಅಂಚಾದು ಆಲ್ರೆಡಿ ಒಂಜಿ ನ್ಯೂಸ್ದ ರೆಡ್ ನ್ಯೂಸ್ಗೆ ಪಾತೆರ್ದು ಆತನೆ ಸೊ ನಿಕ್ಲಿಗೆ ನೆಕ್ಸ್ಟ್ ಲಾಗ್ಡ್ ಮೀನಿ ಪಾಡ್ವೆ ಲಿಂಕ್ ತೂಲೆ ಓಕೆನಾ ಇಜಿಂದ ಕರಾವಳಿ ನಾಡಿ ಬಂದು ಪಾಡ್ಲೆ ಯೂಟ್ಯೂಬ್ಡು ಬರ್ಪುಡು ಐಟ್ ಸ್ಕ್ರೋಲ್ ಮಲ್ತೊಂದು ಪೋಲೆ ನ್ಯೂಸ್ ಕಾರ್ಕಳ ಪಂದುಂಡು ಕರಾವಳಿ ನ್ಯೂಸ್ ಎಕ್ಸ್ಪ್ರೆಸ್ ಅಂದುಂಡು ನ್ಯೂಸ್ ಎಕ್ಸ್ಪ್ರೆಸ್ ಐಟ್ ಒಂಜೈಟ್ ಓವೈಟ್ ಆಯಾನುಲ್ಲೆ ಅಂಡಾಗುಲು ಎಡಿಟಿಂಗ್ ಮಿಸ್ಟೇಕ್ ಮಲ್ದಿರುವಂತೆ ಯಾನು ಎನ್ನ ಹೇರ ಹೂವು ಒಂದು ಒಟ್ರಶಿ ಒಯ್ದಂಡು ಸೊ ಒಂಜೈಟ್ ಮಾತ್ರ ಲೈಕ್ ಪಂತೆ ದಾಯಿಂಗ್ ನಿಕ್ ಬೋರ್ಡ ಒಂದು ಪೂರ ಫಾತಿಮಾ ಪಂತೇರು ಈರೇರಿಗೆ ಪನ್ಪುನ ಸೊ ಮೊರಣಿವರ ಇಂಚನೆ ಆತನ ಲೈವ್ಡ್ ನಿಗುಲು ಕಮೆಂಟ್ ಮಲ್ಪುನ ಎಂಕ ಕಮೆಂಟ್ ಮಲ್ಪುಲಿ ಸೊ ಒರಿಯೋರಿಯಾಗ ಬೇತಕನ ಕಮೆಂಟ್ದ ಮಿತ್ ಇಂಟರ್ಫಿಯರ್ ಅವರ್ಚ ಅಗಲ್ನ ಇಷ್ಟದ ಬಗ್ಗೆ ಕಮೆಂಟ್ ಮಲ್ಪೇರು ಸೊ ನಿಗಲ್ ಲಾಡೆ ಮಲ್ತು ನೋಡ್ಚಿ ಪೊಕ್ಕಡೆ ಆಶಾ ಪೂಜಾರ್ತಿಗ್ ಹಾಯ್ ಪನ್ಲೆ ಪ್ಲೀಸ್ ಆಶಾ ಪೂಜಾರ್ತಿ ಹಾಯ್ ನೆಕ್ಸ್ಟ್ ಎನ್ನ ಊರು ಕಾಸರಗೋಡು ಅಂದೆ ವೀಡಿಯೋಡು ಡಾಲಿ ಸಂಧ್ಯಾನ ಅಮ್ಮನ ವೀಡಿಯೋ ತೂದು ಬೇಜಾರಾಂಡು ಅಂದೆ ಇತ್ಯಾರು ಹುಷಾರಾಯರತ್ತಂತೆ ಖುಷಿ ಎಂಕಲ అయినತ್ ಬೇಗ ಮೈಕ್ ದೆಪ್ಪುಲೆ ಪ್ಲೀಸ್ ದಾಲಕೇನುಜಿ ಓಕೆ ದೆಪ್ಪುವೆ ಖಂಡಿತ ದೆಪ್ಪುವೆ ಸೊ ಎಂಕ್ ಈ ಮೈಕ್ ಒಂಜಿ ಎಡ್ಡದ ಬೋರ್ಡ್ ಗೊತ್ತಂಡ ಒಂಚೂರು ಜಾಸ್ತಿದಾನೆ ರೇಟ್ಗೆ ಇತ್ತು ನೋಡು ಮಿನಿಮಮ್ ರಡ್ಡಂಡಲ ಮೈಕ್ ಬೋರ್ಡ್ ಇಂಕ್ ಸೊ ತೂ ಒಂದು ಎಡ್ಡೆ ಕಂಪೆನಿದ ಬೋರ್ಡು ಬಂದು ನಿಂಗಪ್ಪ ಕುರಿ ಹಾಯ್ ಅಕ್ಕ ಹೆಲೋ ಅಂದು ಹುಷಾರುಳ್ಳೇರು ಎಸ್ ತೂನಾಗನೆ ಬೇಜಾರಾಪುನಾರೆ ನಮ್ಮನ ಈ ನಾನು ಗೊತ್ತುಚಿ ಎಂಕಲ್ನ ಅಮ್ಮನ ತುಯ್ಲಕ ಪುನರೆಂದು ನಾಗ
ಹಾಯ್ ನಿಂಗಪ್ಪ, ಹಾಯ್ ಪಂತೀರ. ಹಲೋ. ಇತ್ತೆ ಈರು ಇಲ್ಲದ ನೇಮ ಇಲ್ಲ ದಾಲ ಬೇಲೆ ಮಲ್ಪುಜ ಏನು ಅರ್ಥ ಜಿಂಕ್ ಇತ್ತೆ ಈರು ಇಲ್ಲದಲ್ಪನೆ ದಾಲ ಬೇಲೆ ಮಲ್ಪುಜ ಎಂಕ ಕೇರ್ನ ದಾಲ ಬೇತೆ ಬೇಲೆ ಮಂತೊಂದು ಇಚ್ಛನ ಕೇರ್ನ ಬೇತೆ ಬೇಲೆ ಈನು ಮಲ್ಪುಂಡಲ್ಲ ನಮಕ ಟೈಮಿಂಗ್ ಸೆಟ್ ಆಪುಜಿ ಬೊಕ ಇಂಚಿ ಪೂರ ಊರ್ಲ ಬೇಲೆ ಸಿಕ್ಕುಜ್ಜಿ ಸಮಕಟ್ ನಮ ಕಲ್ದಿನೇಕ್ ಪೂರ ಪೂರ ಆತುಂಡು ಮನಿ ಪಂದ ಕುಲ್ದುಜಿ 2 ವರ್ಷ ಆಂಡತ ಡಿಗ್ರಿ ಆದ್ ನಮ್ಮನ 1.5 ಇಯರ್ ಆಂಡ್ ಬಿಡ್ತು ನಮ್ಮ ಡಿಗ್ರಿ. ಸೊ ಇಂಚೆಪ್ನಾಗ ನಮ್ಮ ತೂವನ್ನ ಪ್ಲೇಸ್ ಇಜ್ಜಿ ತೂವನ್ನ ಊರಿಜ್ಜಿ ಬೇಲೆಗ್ ಊರ ಆತುಂಡು ಯಾನ್ಲ ಮೇರ್ಲ ಬೋದು ಬೆಂಗ್ಳೂರು ಸಮೇತ ಬೋದು ಬೈದ. ಬ್ಯಾಂಗ್ಳೂರು ಒಂಜಿ ಪ್ರಾಬ್ಲಮ್ ಆಪುಂಡು ಪಂಡ ವೆದರ್ ಅಂಚನೆ ನೀರು ಸೆಟ್ ಆಪುಜಿ ಫುಡ್ಡು ಸೆಟ್ ಆಪುಜಿ ಬೊಕ್ಕ ಅಡೆ ಪೋದು ನಮ್ಮ ಒಂತುನಂಡ ಐಕ್ PGಗೆ ಆಪುಂಡು ಕಾಸು ಮಾತ ಅವೇ ಪರಂಗ. ನಾನು ನಿರ್ಮಲಾ ತಂಗಿ. ಗೊತ್ತಾಯ್ತು ನನಗೆ. ಹಾಯ್. ಚಹಾ ಕುಡಿದ್ರಾ? ಎಂತ ತಿಂಡಿ ಇವತ್ತೇನ ಅಂತ ನನ್ನ ಲೈವಿಗೆ ಬಂದದ್ದು ಅಲ್ಲ ನೀವು. ಹಾಯ್ ಸಿಸ್, ಎಂಚೋಲ್ಲಾರು ಹುಷಾರುಲ್ಲ ಪವಿತ್ರ ಇರೆಂಚೋಲ್ಲಾರು. ಪುಷ್ಪ ಪಂಗೇರ ಹಾಯ್ ಅಕ್ಕ ಎನ್ನ ಪುದರ್ ಅಪ್ಪು ಪಂದ್ ಎಂಗ ಹಾಯ್ ಪನ್ಲೆ ಪ್ಲೀಸ್ ಯಾನ್ ಈರು ಪೂರ ವ್ಲಾಗ್ಸ್ ತೂಪೆ ಐ ಆಮ್ ಯುವರ್ ಬಿಗ್ ಫ್ಯಾನ್ ಅಕ್ಕ. ಪುಷ್ಪ ಬಂಗೇರ ಹಾಯ್ ಈರೆಗ್ ಅಪ್ಪುಗೆ ಹಾಯ್ ಅಪ್ಪು ಪಂದ್ ಎಂಗ ಹಾಯ್ ಪನ್ಲೆ ಪ್ಲೀಸ್. ಅಪ್ಪು ಪಂದ್ ಬರೋಡ ಹಾಯ್ ಅಪ್ಪು. ಈರೆನ್ನ ಹಸ್ಬೆಂಡ್ಗೆ ನಾನು ಮೋಕೆಡ್ಲೆಪ್ಪನ ಪುದರ್ ಎದೀತಾರೆ. ಸೊ ಬಿಗ್ ಫ್ಯಾನಾ, ಥ್ಯಾಂಕ್ ಯು ಸೋ ಮಚ್, ಖುಷಿ ಆಂಡ್. ನೆಕ್ಸ್ಟ್ ಪ್ರತಿಮಾ ಕೋಟ್ಯಾನ್ ಹಾಯ್ ಅಕ್ಕ, ಗುಡ್ ಈವ್ನಿಂಗ್. ಹಲೋ. ಸುಮಿತ್ರಾ ಶೆಟ್ಟಿ ಹಾಯ್ ಪಂತೀರ್. ಹಲೋ. ನೆಕ್ಸ್ಟ್ ಮೂಡುಬಿದ್ರಿಡು ಉಂಡು ಜಾಬ್ ಪೂರ ಅವರ ಟ್ರೈ ಮಲ್ಪುಲಿ. ಓಕೆ, ಟ್ರೈ ಮಲ್ಪುಡು ಅವ್ರ ಅಂಚಿ ಪೂರ ಬತ್ತದವ್ರ ಟ್ರೈ ಮಲ್ಪುಡು. ಏತ ದಿನಂದು ಇಂಚನೆ ಟೈಮ್ ವೇಸ್ಟ್ ಮಲ್ಪರ ಅಂಬುಜಿ. ಹೆಲೋ ಆಯಿತು. ಓಕೆ. ಮತ್ತೆ ಎಂಥ ವಿಶೇಷ? ನಿರ್ಮಲಾ ಅವ್ರು ಎಲ್ಲಿ ಹೋಗಿದ್ದಾರೆ? ಯಶು ತುಳು ಲಾಗ್ ಹಾಯ್ ಪಂತೀರ. ಹಲೋ. ಫಾತಿಮಾ ಡಿಗ್ರಿ ಆತುಂಡತ ಸೊ ಈಸಿ ತಿಕ್ಕೊಂಡು ಜಾಬ್ ಇಜ್ಜಿ ಅವು ಪನ್ಪಿನತಿ ಈಸಿ ಇಜ್ಜಿ ನಮ್ಮ ಕಂಚೆ ತಿಕ್ಕುದೊಡ್ಡ ಎಪ್ಪನ ತಿಕ್ಕುದೊಡ್ಡು ಡಿಗ್ರಿ ಆಯ್ಬೊಕ್ಕ. ಸೊ ಈತ ಡಿಗ್ರಿಗೆ ವ್ಯಾಲ್ಯೂಯೇ ಇಜ್ಜಿ ಓಲ್ಲ ಅಂಚೆಪ್ಪನ ಓಲ ಇತ್ತದೊಡು. ನಮ್ಮ ಬ್ಯಾಂಗ್ಳೂರು ಮತ್ತು ತಿಕ್ಕೊಂಡು ಸುಮಾರು ಜನ ಪಂತೇರು ಬಾಲ ಪಂದ್ ಹಿಂಗೆ ಮೂಲು ಬುಡ್ದು ಪೋರಲ್ಲತ್ತು ಅವ್ಳು ಇಪ್ಪರಲ್ಲ ಆತ ನಾನು ಜಾಬ್. ನೆಕ್ಸ್ಟ್ ಮಧುಶ್ರೀ ಪನ್ಪುನಾರು ಹಾಯ್ ಅಕ್ಕ ಪಂತೇರು. ಒಂದು ಇಂಚಿನ ಹಾಯ್ ಅಕ್ಕ ಪಂತೇರು. ಹಲೋ. ನೆಕ್ಸ್ಟ್ ಪ್ರಸನ್ನ ಪನ್ಪುನಾರು ಹಾಯ್ ಪಂತೇರು. ನಿಂಗಪ್ಪ ಕುರಿ ಗಂಡನ ಮನೆ. ಹೌದಾ, ಗಂಡನ ಮನೆಗೆ ಹೋಗಿದ್ದಾರಾ? ಮತ್ತು ಎಂತ ಮಾಡ್ತಾರೆ ಮನೆಯವರೆಲ್ಲ? ಸ್ಕಿಲ್ ಇಂಪಾರ್ಟೆನ್ಸಿಸ್ ಅಂದ ಪಂತೇರು. ಅಂದು ಏನಾರ್ದು ಆದಷ್ಟು ಸ್ಕಿಲ್ ಉಂಡು ಪಂಡೆ ಇಂಕ ಬೇಲೆ ಕೊರ್ರಿ ಜಾಸ್ತಿ ಒಂಜಿ ಪಾತಿರ್ವೆಂದಾತು ಅಂಚದಾಳಿಜ್ಜಿ ಸ್ಕಿಲ್ ನಮಕ್ ಈನ ಒಂಜಿ ಪಾತೆರ ಬತ್ತನಾಂಡತ ಇಂಗ್ಲೀಷ್ ಪಾತೆರ ಬೂಡೋಡು ಆಗಲಿ ಒಂಜಿ ರಡ್ಡು ಬರೆಯರ ಬರೋಡು ಬೊಕೇನು ಆತ ಬೊಕ್ಕದಾತ ಅವು ಮಾತೆಲ್ಲ ಬರ್ಪುಂಡು ಆಂಡಲ ಇತ್ತೆ ಇರೆಗ್ಲ ಜಾಬ್ ಇಜ್ಜಿ. ಸೊ ನನ್ನ ತೋಡು ಆ್ಯಂಕರಿಂಗ್ ಮಾತ್ರ ಟ್ರೈ ಮಲ್ಪೊಡೊಂದುಲ್ಲ ಅಂಡ ಪೋಡಿಗೆ ಆಪುಂಡು ಹಿಂಗೆ ಫಸ್ಟ್ ಟೈಮ್ ಮತ್ತೆ ಅಂಕ ಓ ಹಾಂಡ ಒಂಜಿ ಈವೆಂಟ್ಗೆ ತೊಂದು ಆ್ಯಂಕರಿಂಗ್ ಕಲ್ಪುಗ ಇಂಚನೆ ಮೆಹಂದಿಗೆ ಮಾತ್ರ ಪೋದು ಮಲ್ಪುಗ ಅಂದ ಆಸೆ ಆಪ ಮಾರೆ ಪೋದು ಬೊಕ್ಕ ಮಲ್ಪರ ಐಚಿಂದ ಕಿಟಿಸಂಡ ಅವೇ ಪೋಟಿಗೆ ಆಪು ಆಸೆ ಮಸ್ತ್ ಉಂಡು ಇಂಕ ಅಂಚನೆ ಪೋಡಿದು ಮೀಡಿಯಾಗೆ ಪೋಯೆ ಮೀಡಿಯಾ ಕರ್ದಿಯೆ ನಾನು ಒಯ್ ಕೊಂಚ ಕರ್ದಿತ್ತು ಎಂಚಿನ ಆಪುಂಡು ಬಂದು ಒಂಜೇನೇ ಪತಂಕೊಲ್ಲುಂಡು ಆಯ್ಚಿ 9 ತಾರೀಕಿಗೆ ಎನ್ನ ಮಗಲ್ನ ಬರ್ತ್ಡೇ ವಿಶ್ ಮಲ್ಪಿ ಪುದರ್ ಇನ್ನ ಶ್ರೀಕೃತಿ ಪುದರ 9 ತಾರೀಕಿಗೆ ಗೊತ್ತಾನ್ 9 ತಾರೀಕಿಗೆ ಕೊಡೊಂಜಿ ಲೈವ್ ಬರಾಪುಜಿ. ಓಕೆ ಇತ್ತೇನೆ ವಿಶ್ ಮಲ್ಪ. ಹ್ಯಾಪಿ ಬರ್ತ್ಡೇ ಟು ಯು. ಅವೇ ಇರೇಗ ದೇವರ ಎಡ್ಡೆ ಮಲ್ಪಡ ಅವೇ. ನೆಕ್ಸ್ಟ್ ನಿಂಗಪ್ಪ ಕುರಿ ಅಂತ ಹೇಳಿದ್ದಾರೆ. ಓಕೆ. ಮನೆಯಲ್ಲಿ ಎಂತ ಮಾಡ್ತಾರೆ ಎಲ್ಲರೂ ಅಂತ ಕೇಳಿದ್ದು ನಾನು ನಿಮಗೆ.
ನೆಕ್ಸ್ಟ್ ಸಬ್ಸ್ಕ್ರೈಬ್ ಆಲ್ಸೋ ಥ್ಯಾಂಕ್ ಯು. ಮಾಮಿ ಒಳ್ಳೆರು ಮಾಮಿ ಪಿರಾಡ್ ದೆಂಚಿನ ನಾವು ಮಲ್ತೊಂದು ಲೇರು ಒಂದು ಸೆಕೆಂಡ್ ಹುಲ್ಲು ಸೇರಿಲ್ಲಾಡು ಬಿಸ್ನೆಸ್ ಪ್ಲೇಸಿಸ್ ಪೇಸ ಬೇಕಲ್ಲಪ್ಪ ಪೇಸ ಟಾಸ್ಕ್ ಉಂಡಿಡೆಗ್ ಕಂಚಲ ಉಂಡೆ ಇಲ್ಲಾಡು ಕಂಚಲ ಇಚ್ಚಿ ಸಾರಿ ಸಂಡೆ ಪನ್ನಗ ದಾಲ ಇಪ್ಪುಚಿಲ್ಲಾಡು ಪೂರಾ ಖಾಲಿ ಅದಿಪ್ಪು ನನ್ನ ಮಂಡೆವರ್ ಪೂರ ಮಂಡೆ ಸಂತೆ ಪೋದು ಪತರ್ಪಿಡಿ ಮಾಮಿ ಎಂಕಿತ್ತ ನಿಂಗು ಪತಾರ ಪಂಡಾಲ ಇಂಕು ದಸ್ಸಿನಪ್ಪ ಇಂಕು ಕುತೋಂದೇನಡರ ಚಾಲೆ ನಿತ್ತಿನ ಕೊರ್ಲೆ. ನೆಕ್ಸ್ಟ್ ಹರಿಶ್ಚಂದ್ರ ಹಾಯ್ ಸಿಸ್ಟರ್ ಪಂತಿರ್ ಹಲೋ. ವಾಣಿ ಎಸ್ ಹಾಯ್ ಪಂತಿರ್ ಹಲೋ. ಯಶ್ ತುಳು ಲಾಕ್ ಬಿಸ್ನೆಸ್ ಮಲ್ಪರೆಗ ಪೈಸಾ ಬರ್ಚಿಸಿಸ್ ಲೋನ್ ಗೆತ್ತನ್ನ ಲಾಭ ಬೊಕ ಕಟ್ಟೊಡತ ಒಂಜಿ ವೇಳೆ ಲಾಭ ಆಯ್ಜಿಂಡದ ಅದಂತ ಅಂಚ ಅವು ಪ್ಲ್ಯಾನ್ ಉಂಡಿಯೇ ಅವು ಐಕ್ ಟೈಮ್ ಬರೋಡು ಗೊತ್ತಂಡಿ. ಸೊ ನೆಕ್ಸ್ಟ್ ಮತ್ತೆ ಪ್ಲ್ಯಾನ್ ಉಂಡು ಮೂರುಂಡು ನಮ್ಮನ ಪ್ಲ್ಯಾನ್ ಪೂರ ಅಂಡ ಎಕ್ಸಿಕ್ಯೂಟರ್ ಅಂತ ಟೈಮ್ ಬೋರ್ಡು ಈತಕ್ಕೆ ಇನ್ನೆರಡು ಪ್ರಾಯಟ್ ಪೂರ ನಮ್ಮ ರಿಸ್ಕ್ಗೆ ತೊಂಡ ಬಂಗ ನೆಲ್ಲೆಂಚಿ ಕಟ್ರ ಆಯ್ಚಿಂಡ ಮತ್ತು ಪ್ರಾಬ್ಲಮ್ ಅವು ಐಕ್ ಪೂರ ಮಂಡೆ ಬೋಡು ಅಂತ ಬಿಸ್ನೆಸ್ ಪ್ಲ್ಯಾನ್ ಹೆಂಗೆ ಪನ್ಲೆ ಸಿಸಿ ಯಾನ್ ಮಲ್ಪುವ ಈರು ಮಲ್ಪುವ ಬಿಸ್ನೆಸ್ ಪ್ಲ್ಯಾನ್ ಯಾನ್ ಇರೆಗ್ ಐಡಿಯಾ ಕೊರೋಡ ಈರು ವಾ ಉರ್ದಾರ್ ಪನ್ಲೆ ಯಾನ್ ಇರೆಗ್ ಐಡಿಯಾ ಕೊರ್ಪೆ. ನೆಕ್ಸ್ಟ್ ಲೀಲಾ ಪೂಜಾರಿ ಹಾಯ್ ಆಲ್ಸೋ ಓದನ ಪೊರ್ತಿಗೆ ಡಿಲೀಟ್ ಮಾಡ್ತೀರು ದಾದಂಡು ಗೊತ್ತಿಜ್ಜಿ. ನೆಕ್ಸ್ಟ್ ವಾಣಿ ಎಸ್ ಈರು ದಾಲ ಬೇಲೆ ಮಲ್ಪುನು ದಾಯ್ತ ಬೇಲೆ ಅಲ್ಪುನ ಯಾನು ಅರ್ಲ ಡಿಲೀಟ್. ಸೊ ಯಶ್ ತುಳು ಲಾಗ್ ಉಡುಪಿ ಶಿರ್ವ ಶಿರ್ವ ಅಡಿಪ್ಪುನ ಈರ್ನ ಒಂದೇಟು ಏರಿಯಾಡು ಓ ಅಂಗಡಿ ಇಚ್ಚಿಂಜುಲ್ಲೆ ಅವು ಅಂಗಡಿ ಪಾಡ್ಲೆ ಅಪಾಗ ಹಿಟ್ಟಾಪ ಓ ಅಂಗಡಿ ಇಚ್ಚಿ ಅವು ಅಂಗಡಿ ಪಾಡ್ಲೆ ಬಕ್ಕ ದಾದ ಕುಂಟದ ಅಂಗಡಿ ಮತ್ತು ಪಾಡ್ಲೆ ಎಡ್ಡ ಲಾಭ ಜಾಸ್ತಿ ರೇಟ್ ಪಾಡ್ದು ಕುಂಟದ ಅಂಗಡಿ ಕೂಡ ಮಲ್ಪನತ್ತು ಕಮ್ಮಿ ರೇಟ್ ದಿಯೋಡು ಕಮ್ಮಿ ರೇಟ್ಗೆ ಹೋಲ್ಸೇಲ್ ದಿಯೋಡು ಅಪ್ಪಾಗ ಬೇರಪ್ಪ ನಾಡು ಒಂದು ಬರೋಡು ಈಗಲ್ಲ ಅಂಗಡಿ ಕಂಚ ದಿಯೋಡು ಬಾಕ ಈ ಸ್ಟೋರ್ ಮಾತ ಪಾಡ್ರೆ ಪೋಡ್ಚಿ ದಿನಸಿ ಅಂಗಡಿ ಅವು ಮಾತ ಪಾಡ್ರೇ ಪೋಡ್ಚಿ ಐಟ್ ನಿಕ್ಲಿಗೆ ಒಂದೊಂದು ರೂಪಾಯಿ 2 ರೂಪಾಯಿ ಮಾತ್ರ ಪ್ರಾಫಿಟ್ ಆಪು ಬುಡ್ಡ ಬೊಕ ಪ್ರಾಫಿಟ್ ಆಪುಚ್ಚಿ ಐಟ್ ಅಂಚಿತ್ನ ಇಟ್ಟು ಪುರ. ಹಾಯ್ ಸಿಂಚೊಲ್ಲಾರು ಹುಷಾರುಲ್ಲ ಹರಿಣಿ ಸುಂದರ್ ಪನ್ಪುನಾರ್ ಪಂತೀರ್. ವೈಶಾಲಿ ಪನ್ಪುನಾರ್ ಹಾಯ್ ಅಕ್ಕ ಪಂತೀರ್ ಹಲೋ. ಕಾಫಿ ಆಂಡ್ ಏನಂಡೆ ಹಾಯ್ ಆಲ್ಸೋ ಟಾಕ್ ತುಳು ಹಾಯ್ ಐ ಆಲ್ಸೋ ಟಾಕ್ ತುಳು ಹಾಂ ಪಾತಿರ್ರಿ ಪೂರ ಅಂಗಡಿಲ ಉಂಡು ಸಿಸ್ ಪೂರ ಅಂಗಡಿ ಉಂಡ ಯುನೀಕ್ ಬಿಸ್ನೆಸ್ ಬೋರ್ಡ್ ಸಿಸ್ ಯುನೀಕ್ ಬಿಸ್ನೆಸ್ ಈ ಚಾಟ್ದ ದಿಲೆ ಪೊಸತ್ತು ಚಾಟ್ ಸ್ಯಾಂಡ್ವಿಚ್ದ ಅಂಚ ಮಾತ ದಿಲೆ ಪಿಜ್ಜಾ ಬರ್ಗರ್ ಒಂದು ಯುನೀಕ್ ಆಯ್ನ ಅಂಚಿತ್ನ ಪೂರ ಬಯ್ಯದ ಹೊರತು ದಿಲೆ ಒಂಜಿ 4 ಗಂಟೆಗೆ ಸ್ಟಾರ್ಟ್ ಮಲ್ಪಲೆ ಜನ 5 ಗಂಟೆಗೆ ಸ್ಟಾರ್ಟ್ ಮಲ್ಪಲೆ ಒಂದು 10 ಗಂಟೆ ಮುಟ್ಟ ತಿಲೆ ಇವಾಗ ಸ್ಯಾಂಡ್ವಿಚ್ ಮತ್ತು ಮಲ್ಪಲೆ ಕಾರ್ನ್ ಯೂಸ್ ಮಾಡ್ತದ್ದು ಬರೋ ಮಲ್ಪುನ ಪನ್ನೀರ್ ಯೂಸ್ ಮಾಡ್ತದ್ದು ಮಲ್ಪುನ ಅಂಚಿತ ಪುರ ಮಲ್ಪಲೆ ಇತ್ತ ಅಟ್ರಾಕ್ಟ್ ಆಪುನ ಜನಕ್ಕೂ ಲೈಕಿ ಈ ಉಡುಪಿ ಸೈಡ್ ಅಂಚಿತ ಪುರ ಜಾಸ್ತಿ ಚಾಟ್ ಮತ್ತು ಬೋರ್ಡ್ ಒಂದು ಎಕ್ಸ್ಪೆಕ್ಟ್ ಮಲ್ಪೀರು ಬಟ್ ಇಪ್ಪುಚಿ ಅಂಗಡಿ ಮಾತ್ರ ಅವೇನವರ ಟ್ರೈ ಮಲ್ಪಲೆ ಯಾನು AC ಬಿಸ್ನೆಸ್ ಕಲ್ದೀನಿ ಅಂದ AC ಬಿಸ್ನೆಸ್ ಕಲ್ದೀನಿರ ಯಾನೇನ ಪನ್ಪುನಾಯ್ತು ಮತ್ತು ಈ ಬಿಸ್ನೆಸ್ ಐಡಿಯಾ ಕೊರ ಬಂಡ್ಯಾರ ಅನ್ಕೊರಿಯ ಬೊಕ ತುಲಿ ಇಡೀ ಗುಡ್ನ್ಯ. ಪುನೀತ್ ಕುಮಾರ್ ಹಾಯ್ ಪಂತೇರ್ ಹಲೋ. ದೀಪಿಕಾ ಜತನ್ ಹಾಯ್ ಪಂತೇರ್ ಹಲೋ. ನಮಿತಾ ಶೆಟ್ಟಿ ಅಕ್ಕ ಇರು ಉಡುಪಿ ಆರ್ ಮಂಗಳೂರು ಡಿಯರ್ ಹಾಂ ಈನ ಯಾನು ಉಡುಪಿಯ ಮಂಗಳೂರು ಆಕೆಯನ್ನ ಎಂಕಲು ಉಡುಪಿ ಇಂಚಿ ಬೈಲೂರು ಮೂಗು ಕಿರ್ಮುಡು ಇಂಕ ಈನಿಕಂದು ಪಲ್ಲೆ ಇಂಕ ಜಾಸ್ತಿ ಇಂಕ ಮೂಗು ಕಿರ್ಮುಡು ಈ ಪ್ಲೇಸ್ಡ್ ಮೂಗು ಕಿರ್ಮುಡು ಇಂಕ ಈನಿಕಂದು ಓದ್ತಾವ್ರ ಪ್ರತಿ ಸಲ ಈ ಪ್ಲೇಸ್ಡ್ ಮೂಗು ಕಿರ್ಮುಡು ಬುಕ್ಕ ಕೆಂಪಾಪು ವೈ
ಮಂಗಳೂರು ದಾರ ಕೀನ್ನಿ ಮಂಗಳೂರು ದಾಲ ಅತ್ಯಾನ್ ಉಡುಪಿ ಈ ಸೈಡ್ ಹಿರಿಯಡ್ಕ ಬೈಲೂರು ಕಾರ್ಕಳ ಗೊತ್ತುಂಡ ಬೈಲೂರು ಕಾರ್ಕಳ ಜೋಡ್ ರಸ್ತೆ ಪುರ ಬರ್ಪುಂಡು ಮಂಗಳೂರು ದಾರ ಕಿನ್ ಓಕೆ ಈರು ಉಡುಪಿ ಬೈಲೂರಾ ಎಸ್ ಉಡುಪಿ ಬೈಲೂರು ಬಲೆ ಉಡುಪಿ ಬೈಲೂರಿಗೆ ಏರ್ ಬತ್ತನಲ್ಲ ಬಲೆ ಅಂತಿಕ್ಕುವ ಐಶ್ವರ್ಯ ದಿವ್ಯಾ ಹಾಯ್ ಪಂತೀರ್ ಹಲೋ ಎಷ್ಟು ಲಾಗ್ ಕಾರ್ಲಾ ಬೈಲೂರು ಎಸ್ ಕಾರ್ಲಾ ಬೈಲೂರು ಏರ್ಲ ಓಲ್ಲು ಚಾಲೆಂಜ್ ಕೊರ್ಪುನಾರು ಏರ್ಲ ಇಜ್ಜೇರು ಚಾಲೆಂಜ್ ಕೊರ್ಪ ಪಂಡೇರು ಕಂಚಲ ಉಂಡಕ್ಕೆ ಇಂಡೇರು ಬುಕ್ಕ ಬತ್ತೇನೆ ಈಚೆ ಈಗ ಸಂಡೇ ಉಂಡಲ್ಲ ಮಾತಿರಲ್ಲ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಕುಲು ಬರ್ಪೇರಂದು ಇನ್ನೊಂದು ಸುಮಾರು ಜನ ಮಿಸ್ ಆಗ್ತೀರ ಅಶೋಕಾಚಾರ್ಯ ಮಿಸ್ ಆಗ್ತೀರ ನೆಕ್ಸ್ಟ್ ಸಂಜನಾ ಮೇರ್ ಮಿಸ್ ಆಗ್ತೀರ ಬೊಕ್ಕ ಸುಮಾರು ಸುಷ್ಮಿತಾ ಮೋಸ್ಟ್ಲಿ ಆರೊಂಜಿ ಸುಮಾರು ಕೆಲವು ಜನ ನೆನಪಿಜ್ಜಿ ಸಾರಿ ಆಂಡಲ ಮಸ್ತ್ ಜನ ಬೈದಾರು ಇಪ್ಪಂದಂಗಲ್ ನಂಪುದವ್ರು ಪಣೊಂದುಲ್ಲ ನೆಕ್ಸ್ಟ್ ರಮ್ಯಾ ಮಂಗಳೂರು ಹಾಯ್ ಸಿಸ್ ಎಂಚೊಳ್ಳಾರು ಹುಷಾರುಲ್ಲ ಕ್ಯಾನ್ ಯು ಸೇ ಸರ್ಗಾ ಪ್ಲೀಸ್ ಗಿವ್ ಅವೇ ದಾದಾಂಡ್ ಸಿಸ್ ನಮಿತಾ ಶೆಟ್ಟಿ ಗಿವ್ ಅವೇ ದಾದಾಂಡ್ಗೆ ಏನೊಂದುಲ್ಲಾರು ನಿಗುಲ್ ಪಾರ್ಟಿಸಿಪೇಟ್ ಮಲ್ದಿಜಾರು ಹಿಂಗೆ ಮಸ್ತ್ ಬೇಜಾರಾತ್ನ ವಿಷಯ ಎಲ್ಲ ಕೂಡ ಲಾಗ್ ಪಾಡ್ಬೇಕು ಹಿಂಗೆ ಮಸ್ತ್ ಬೇಜಾರಾತ್ನ ನಿಗಲ ಮಿತ್ತು ಅವರೀಲ ಪಾರ್ಟಿಸಿಪೇಟ್ ಮಲ್ದಿಜಾರು ಎಲ್ಲ ಲಾಸ್ಟ್ ಡೇಟ್ ನಿಗಲಿಗೆ 5 ತಾರೀಕು ಲಾಸ್ಟ್ ಡೇಟ್ ಗೊತ್ತಾಪುಣ ಹಿಂಗೆ 8 ಜನಕ್ಕೆ ಮೋಕೆ ಉಂಡು ನೆಟ್ಟೆ ಬಂದ ಸೊ ಯಾನಾತ ಮಲ್ಲ ಯೂಟ್ಯೂಬರ್ ಹತ್ತದ ಸೊ ನಿಗುಲ್ ದಾಯ ಪಾರ್ಟಿಸಿಪೇಟ್ ಮಲ್ಪುವರತ ಎನ್ನ ಯೂಟ್ಯೂಬರ್ ಮಲ್ಲ ಯೂಟ್ಯೂಬರ್ ನಗಲ್ನ ಪನ್ಲಕ ಕೇನ್ಬಾರು ಅಗ್ಗಲ್ ಪನ್ನೆ ತಕ್ಷಣ ನಿಗಲ್ ರಿಪ್ಲೈ ಕೊರ್ಪು ನೀನ ಪಾರ್ಟಿಸಿಪೇಟ್ ಮಲ್ಪು ನೀನ ಮಲ್ಪುಲೆ ಬೊಡ್ಚಿ ಮಲ್ಪುಜ ನಮ್ಮ ನಂಚಿನ ಕಿನ್ನಿ ಇತ್ತ ನಮ್ಮ ನಲ್ಲ ಫೇಮಸ್ ಆತ ಜತ ಅಂಚನಿಗೊಲು ಎಂಕಲೇನು ಪುರ ಮಲ್ಪುನ ಅಂತ ಇಟ್ಸ್ ಓಕೆ ಬಿಡ್ಲಿ ಒರಿ ಆಂಡಲ ಮರ್ಯಾದಿಗ್ ಎನ್ನ ಮಿತ್ತು ಮೋಕೆದೀದ ಕಡ ಉಡ್ತೋಲಿ ಒರಿಲಾ ಕಡ ಉಡ್ತೆ ಚೇರ್ ಅವೇ ಬೇಜಾರ ಇನ್ನು ಈತ ದಿನ ಅಂಡೆ ಅಂಪ ಅಂದ ಅವಳು ಈತ ಟೈಮ್ ಕೊಡ್ತೆ ಎಲ್ಲ ಕೊರ್ಪುಜೆ ಟೈಮ್ ಇಟ್ಸ್ ಓಕೆ ಬುಡ್ದುಡ್ ಪೆಂಕ್ ಎನ್ನ ಕಾಸು ಒರಿಂಡ ಆತಿ ಇಂಕ ದಾಲ ಬಂದ್ರೆ ನಂಜಿ ಮೋಕೆಡ್ ಕೊರ್ನ ಇತ್ತು ಮೇಡಮ್ ನಿಕ್ಲಿಗೆ ಬುಡ್ಚಿ ನಾನು ದಾಲ ಅಂತಾರೆ ಅಪ್ಚಿ ರಮ್ಯಾ ಮಂಗಳೂರು ಹಾಯ್ ಸಿಸ್ ಎಂಚೋಲ್ಲರು ಹುಷಾರ್ಲೆ ಎನ್ನ ಬವಜಿನ ಇಲ್ಲು ಬೈಲೂರುಡು ಜಡ್ ಅಂದ ಮೂಲೆ ಎಂಕ್ಲಿಗೆ ಮೂಲೆ ಜಡ್ ಸೊ ಐ ವಾಸ್ ಸೀನ್ ಯು ಇನ್ ತೇರ್ ಬಟ್ ಐ ಕಾಂಟ್ ಟೇಕ್ ಎ ಪಿಕ್ ವಿತ್ ಯು ವೈ ಬಿ ಐ ಮಾಮ್ ಸ್ಕೋಲ್ಡೆಡ್ ಮೀ ಓಸ್ ಇಟ್ಸ್ ಓಕೆ ಈ ನಿಕ್ ಮರೆ ಅಮ್ಮಗೆ ಆಪುಜೇನಂತ ಉಂಡ ಈ ನಮ್ಮಗೆ ದಾಯಿಗೆ ಫೋಟೋ ದೆಪ್ಪರ ಬುಡ್ಜೇರು ಸಾನ್ವಿ ಪ್ರಶು ಹಾಯ್ ಸಿಸ್ ಎಂಚೋಲ್ಲಾರು ಹುಷಾರುಲ್ಲ 8 ಜನ ಪಾರ್ಟಿಸಿಪೇಂಟ್ ಮಲ್ದೇರ್ ಸಿಸ್ ಒರಿಲಾ ಮಲ್ದಿಚೇರು ಇಂಕ ಸುಳ್ಳು ಬಂದದಾಲ ಒಂದು ಮಲ್ಪರಿಜ್ಜಿ ಒರಿಲಾ ಪಾರ್ಟಿಸಿಪೇಂಟ್ ಮಲ್ದಿಚೇರು ಈತ ದಿನ ಟೈಮ್ ಕೊಡ್ತು ಅವೇ ಆತ ಬೇಜಾರಪ್ಪನು ಖಾಲಿ ಒರಿಯ ಹಂಡಾಲ ಪಾರ್ಟಿಸಿಪೇಟ್ ಮಲ್ತಿದ್ದನ ಖುಷಿ ಆಪುನು ಒರಿಲಾ ಪಾರ್ಟಿಸಿಪೇಟ್ ಮಲ್ಜನ ಏತ್ ಬೇಜಾರಪ್ಪನು ಇಂಕಲೆ ಯಾನ್ ಡೈಲಿ ಪೋತು ಇನ್ಸ್ಟಾಗ್ರಾಮ್ ಮಾಡಿ ಎರಡನೇ ಮೆಸೇಜ್ ಮಲ್ದೇರಾ ಅಂತ ಒರಿಲಾ ಮಲ್ದಿಚೆ ಹಾಯ್ ಮಾತ್ರೆಗಳು ಹಾಯ್ ನಮಿತಾ ಶೆಟ್ಟಿ ಪಾರ್ಟಿಸಿಪೆಂಟ್ ಎಲ್ಲ ಇಚ್ಚಾರು ಚಾಂಡ್ ನೆಕ್ಸ್ಟ್ ಎಂತ ಆಯಿತು ಎಂತ ಆಗಲಿಲ್ಲ ಎಲ್ಲಿ ಹೋದ್ರಿ ಕಂಚೆಲ್ಲ ಇಟ್ಕೊಂಡು ಬರುವವರು ಸಿಸಿರೆಗ್ ಸಪೋರ್ಟ್ ಯಾನ್ ಮನ್ಪುವೆ ಇದನ್ನ ಲಾಗ್ ಯಾನ್ ಶೇರ್ ಮಲ್ಪುವೆ ಓಕೆ ಶೇರ್ ಮಲ್ಪುಲೆ ಸೊ ಈನ ಗೊತ್ತಾ ಇಂಕುಲೊಂಚಿ ತುಳು ಒಂದಕ್ಕೆ ಸೇರ್ದ ದೇವ ಮುಂಕು ಕಿರ್ಮುಂಡು ಇಂಕ ತಾವದನ್ನು ಮರ್ತು ಬಂದ್ಲೆ ಇಂಕುಲು ತುಳು ಉಂಡದ ಏನಂತೀರ ತುಳು ಕಾಂಪಿಟೇಷನ್ಗೆ ಸೇರ್ದ ಐಟೆ ಇಂಕುಲು ಪಾರ್ಟಿಸಿಪೇಟ್ ಮಲ್ದ ಸೊ ಪಾರ್ಟಿಸಿಪೇಟ್ ಮಲ್ದದು ಒಂಜಿ ಎಡಿಟಿಂಗ್ ಮಲ್ಪನ ಒಂಜಿ 2 ದಿನ ಲೇಟ್ ಆನ್ ಸೊ ಎಂತ ಐತೆ ವ್ಯೂಸ್ ಕಮ್ಮಿ ಉಂಡು ಎಂಕ್ಲೆ ಒರಿಯನ ಎಂಕ್ಲೆಡ್ 6 days ಪಾಡ್ದೇರು 6 days ಪಾಡ್ದಾಗ್ಲೈತೆ 13K ಆತಂಡ ನಮ್ಮ ಕೋಡೆ ಪಾಡ್ದ ನಮ್ಮನ ಇನಿಕ್ 6000 ಎತ್ತ ಆತಂಡ ಒಂಜಿ ದಿನ ಅಟ್ಟ ನಮಕ್ 6000 ಆತಂಡ ಅಗಲ್ನ 13K ಆತಂಡ ಸೊ ಅವೇನು ಬೀಟ್ ಮಲ್ಪೋಡು ಎಂಕ್ಲೆಗ್ ಬೀಟ್ ಮಲ್ತನ ನಮ್ಮ
ಆಲ್ಮೋಸ್ಟ್ ಫಸ್ಟ್ ಬತ್ತಲೆಕ್ಕ ದಾಯಪಂಡ ಅಗುಲೇನ ಮಲ್ಪೊಡಿತ್ತೆ ಪಂಡ ಕಾಂಪಿಟೇಷನ್ ತುಳು ಒಂದೈತ ಕಾಸ್ಟ್ಯೂಮ್ ಪೂರ ತೂವೊಡಿತ್ತಂಡು ಆ್ಯಂಡ್ ಈನ ಪೂರ ಯೂಸ್ ಮಲ್ದೆರ್ ತುಳುತ ಒಂದೈತ ಸಂಸ್ಕೃತಿಗೆ ಒಂದು ಸಂಬಂಧಪಟ್ಟಿನ ಈನ ಪೂರ ಯೂಸ್ ಮಲ್ಪೊಡು ಅವೇನು ಮತ್ತು ಅಗುಲು ತೂದು ಮಾರ್ಕ್ಸ್ ಕೊರೊಡಿತ್ತಂಡು ಪೂರ ಜನ ಅಂಚನೆ ಕೊರಪುಂಡು. ಬಟ್ ಈ ಕಾಂಪಿಟೇಷನ್ ಅಂಚಾತ್ ವ್ಯೂಸ್ ಎರೆಗ್ ಜಾಸ್ತಿ ಆಯ್ತು ನಾ ಇಕ್ಕ ಕೊರಪುಂಗೆ ಇಂಚಿನಂದು ಇಂಗೆ ಗೊತ್ತಾಯ್ತು ಅಟ್ಲೀಸ್ಟ್ ಇಪ್ಪಡು ಆಂಡ ವ್ಯೂಸ್ ಏರ್ ಫಸ್ಟ್ ಪಾಡ್ತಾರೆ ಅಕ್ಲಿಗೆ ತಿಕ್ಕೊಂಡು ನಮ್ಮ ಪಾಡು ಒಂದು 2 ದಿನ ಲೇಟ್ ಆಂಡ್ ಸೊ ಅಂಚಾದ ಯಾನಿತ್ತನಿಗ್ಲಿಗೆ ಅವೇನು ಎಂಚ ಕಾಡಬುಣ್ಣು ಗೊತ್ತಾಗೊಂದಿಜ್ಜಿ ಎಂಕಲ್ಲ ಯೂಟ್ಯೂಬ್ ಪಾಡ್ಲಕ್ಕ ಇಜ್ಜವೇನು ಯಾನು ನಿಕ್ಲಿಗೆ ಲಿಂಕ್ ಏನು ಇಟ್ಟು ಶೇರ್ ಮಲ್ಪೊಡು ಶೇರ್ ಮಲ್ತಿ ಕೂಡಲೇ ನಿಗಲ್ ಪೂರ ಜನಕ್ಲ ಶೇರ್ ಮಲ್ಪೊಡು ಒಂಜಿ ದಿನಟ್ಟು ಮಸ್ತ್ ಅವಡು 13K ಆಗಲ್ಲ ಬೀಟ್ ಅವಡು ಮಲ್ಪುವರ ಮಲ್ಪುವೇನು ಪಂಡೆಡ ಮಾತಿರ್ಲ ಇಂಚ ಕಾಡಬುಡ್ಲಿ ತುಕ ಯಾನು ಎಂಚ ಅಂಡಲ್ಲ ನಿಕ್ಲಿಗೆ ಲಿಂಕ್ ಪಾಡ್ವೆ ಇನಿಯ ಒಂಜಿ ವೀಡಿಯೋ ಮಾತ್ರ ನಿಕ್ಲಿಗೆ ಐಕ್ ಲಿಂಕ್ ಪಾಡ್ವೆ ಪೋದು ನಿಗಲ್ ತೂಲೆ ಓಕೆನಾ. ನೆಕ್ಸ್ಟ್ ನಿಗಲೆನ್ನ ಗಿವ್ ಅವೇಡೇ ಪಾರ್ಟಿಸಿಪೇಟ್ ಮಲ್ತೊಂದು ಇಜ್ಜರಿ ಅಲ್ಲ ನಾನು ಒಂದು ಮಲ್ಪುವಾರ ನಿಗಲಿ ಯಾನು ಹೋ ಎಲ್ಲ ಐನ್ ಡೇಟ್ ಅಂದು ಎಲ್ಲ ಐನ್ ಡೇಟ್ ಗಿವ್ ಅವೇ ಪಂತಿನ ಅನ್ನ ಪತ್ತೇನೆ ಇಜ್ಜಿ ಎನ್ನ ವೀಡಿಯೋ ಬರ್ಪುಂಡು ಈನ ವೀಡಿಯೋ ಬರ್ಪುಂಡು ನಾನು 5ನೇ ತಾರೀಕಿದು ಲೈಕ್ ಕಾಡಬಿಡ್ರ ಪನ್ನಿ ಕಾಡಬಿಡ್ಲಿ ಇತ್ತ ರೆಡಿ ಇತ್ತ ನಾವು ಅಂಡಲ್ಲ ಕಾಡಬಿಡ್ಲಿ ಏರ್ಲ ಕಾಡಬಿಡ್ತಿದ್ದೀರಿ ಈರೇ ಫಸ್ಟ್ ಕಾಡಬಿಡ್ನ ಈರೆಗೆ ಫಸ್ಟ್ ಪ್ರೈಸ್. ನೆಕ್ಸ್ಟ್ ಉಡುಪಿ ನಾಯಕ್ ಚಾನಲ್ ಹಾಯ್ ಪಂತೇರು ಹಲೋ ಈರ್ ಕಡಬುಡ್ಲೆ ಗುರು ಶೆಟ್ರೆ ಇರೆಗ್ ಬೀಟ್ ಮಲ್ಪನಗಲು ಏರ್ಲ ಇಜ್ಜೇರಿ ಈರೇ ಫಸ್ಟ್ ಆಪರ್ ಇರೆಗ 500 ಕ್ಯಾಶ್ ಇರೇನು ಬೀಟ್ ಮಲ್ಪರ ಏರ್ಲ ಇಜ್ಜೇರಿ ಮೊಕ್ಲಿ ಪೂರ ಕಾಂಪಿಟೇಷನ್ ಬುರ್ಚಿಗೆ ಅಂಚದು ಏರ್ಲ ಕಡಬುಡ್ತಿದ್ದೀರಿ. GK ಭಟ್ ತುಳು ಲಾಕ್ಸ್ ಗುರು ಹಾಯ್ ಪಂತೇರು ನಿಗಲ್ ಪಾತಿರ್ಲಿ ನನ್ನ ಗುರು ಹಾಯ್ ಪನೊಂದು ಉಡುಪಿ ನಾಯಕ್ ಚಾನಲ್ ಲೈಕ್ ಪಂತೇರ ಓಕೆ ಲೈಕ್ ಮಲ್ಪಲೆ ಮಾತಾಡಲ್ಲ. ನೆಕ್ಸ್ಟ್ ನಾಯ್ಕೆರೆ ವೀಡಿಯೋ ಕಾಡ ಪುಡಿಯಾರ ಮೇರ್ ನೆರೊಂದಿಲ್ಲೇರು ಪೂರಕ್ಲೇಗ್ಲ ಅಂದ ನಿಗ್ಲಿಗೆ ಲೈವ್ ಬರ್ನಾಗ ಮಾತ್ರ ಗುರ್ತಾಪ ಬೊಕ್ಕ ನಿಗ್ಲಿ ವಾರ ಇಡೀ ಲಾಕ್ ಪಡ್ನ ನಿಗ್ಲಿ ಗುರ್ತಾಪ ಲೈವ್ ಬರ್ನ ಮಾತ್ರ ಗುರ್ತಾಪ. ಶಕುಂತಳಕ್ಕೆ ವೈ ಬಿಕಾಸ್ ಶೀ ಥಾಟ್ ಯು ಈಸ್ ವೆರಿ ರಿಚ್ ನಾನು ಯಾನ್ ರಿಚ್ ಇಜ್ಜಿ ಮಾರ ಯಾನ್ ಒಂಜಿ ಸಿಂಪಲ್ ವ್ಯಕ್ತಿ ಓಕೆನಾ ಸಿಂಪಲ್ ಮಸ್ತ್ ಸಿಂಪಲ್ ನಿಗುಲ ಒಂಜಿ ಬರ್ತದೆ ಅಂಡ ಪಾತೆರ್ನ ಮೂಮೆಂಟ್ ಉಂಡತ್ತ ಮಸ್ತ್ ಖುಷಿ ಯಾ ಮೊರಣಿ ಒಂಜಿ ಎರ್ನಾನ ಬಸ್ಸಿಟ್ಟು ಕುಲ್ಯ ಪೋದು ಉಡುಪಿ ಬಸ್ಸಿಟ್ಟು ಸಬ್ಸ್ಕ್ರೈಬರ್ನ ಬರಿಟ್ಟೆ ಪೋದು ಕುಲ್ಯ 6 ಜನ ಗೊತ್ತ ಬರ್ತದೆ ಈರಿಯನ್ನ ಯೂಟ್ಯೂಬ್ ಚಾನಲ್ ಮನ್ಪುವಾರ ತಾಯಾನಿರ್ನ ಸಬ್ಸ್ಕ್ರೈಬರ್ ಪೂರಾ ಪಂಡೇರು ಮಸ್ತ್ ಪಾತೇರಿ ಏನಡ ಬೈಲೂರು ಮುಟ್ಟ ಪಾತೇರು ಬತ್ತೇರು ಅವು ಮತ್ತು ಖುಷಿತ ಮೂಮೆಂಟ್ ಬಟ್ ಹೆಂಗೆ ಫೋಟೋಸ್ ಮತ್ತು ಪರಾಕ್ಲಡ ಒಂಥರ ಅನ್ಸುಂಡು ಬೊಕ್ಕ ಅಕ್ಲಿಗೆ ಸಮಾಪುಜ ಬಂದು ಅನ್ಸುಂಡು ಯಾನ್ ಬ್ಯುಸಿ ಇತ್ತೆ ಎಲ್ಲ ಲಾಸ್ಟ್ ಡೇಟ್ ಆತ ಎಸ್ ಎಲ್ಲ ಲಾಸ್ಟ್ ಡೇಟ್ ಎಲ್ಲ ಒಂದಿನ ಅಂಚೆ ಅನ್ಸ್ಕೊಡ್ತೆ. ನೆಕ್ಸ್ಟ್ ಶಕುಂತಳಕ್ಕೆ ಗಿವ್ ಅವೇ ಪಂಡದಾದೆ ಗಿವ್ ಅವೇ ಪಂಡ ಎನರ್ದು ನಿಕ್ಲಿಗೆ ದಾದಂಡಲ ಗಿಫ್ಟ್ ಕೊರೋಡು ಅಂದು ಹೆಂಗೆ ಅನ್ಸಿಂಡು ಸೊ ಅಂಚೆ ಗಿವ್ ಅವೇ ದೀತೀನಿ ಬಟ್ ಪೊಕ್ಕಡ್ ಗಿವ್ ಅವೇ ಕೊರಬಲ್ಲಿ ನಿಕ್ಲಿಗೆ ಒಂಚೂರು ಕಾಂಪಿಟೇಷನ್ ಇತ್ಲೆಕ್ಕ ಗೇಮ್ಸ್ ದೀತ್ಲೆಕ್ಕ ಇಪ್ಪಡು ಪಂದ ಅಂದೀತಿನ ಈನ ಪಂಡ ಮೊನ್ನೆ ಆತೆ 4K ಸಬ್ಸ್ಕ್ರೈಬರ್ಸ್ ಆಂಡತ್ತೆ ಇಂಕ್ ಐಕ್ ಅದು ನಿಕ್ಕಲು ಒಂಜಿ ವೀಡಿಯೋ ಮಲ್ತದ ಕಂಗ್ರಾಚುಲೇಷನ್ಸ್ ಅಂದ ಕಡ ಬುಡ್ಲಿ ಎಂದು ಪನ್ನ ಅವು ನಿಗಲು ಎಂಚ ವೆರೈಟಿ ಅದು ಕಡ ಬುಡ್ಪಾರು ಕಂಗ್ರಾಚುಲೇಷನ್ಸ್ ಪಂದು ಐತ ಮೆತ್ತಿ ಇಪ್ಪುನ ಇತ್ತ ಕಂಗ್ರಾಚುಲೇಷನ್ ಹೇ ರಕ್ಷಿತುಳು ಟಾಕ್ಸ್ ಕಂಗ್ರಾಚುಲೇಷನ್ಸ್ ಇರಿಗೆ 4K ಸಬ್ಸ್ಕ್ರೈಬರ್ಸ್ ಆಂಡು ಇಂಕ ಮಸ್ತ್ ಖುಷಿ ಆಂಡು ಅಂದು ನಿಗಲು ವಿಶ್ ಮಲ್ಪುನ ಇಂಕ ಅಂಚ ಈರ್ಲ ವಿಶ್ ಮಲ್ಪೊಲಿ ನಿಗಲ ಇಲ್ಲದಾಗ ಪೂರ ಸೇರ್ಪಾದ ನಿಗಲು ವಿಶ್ ಮಲ್ಪೊಲಿ ಅವು ಮತ್ತು ಯೂನಿಕ್ ನಿಗಲಿಗೆ ಎಂಚ ಡಿಫ್ರೆಂಟ್ ಅದು ಮಲ್ಪುವಾರು ಅವೇನು ತೂದಿ ಅನ್ಕೊರ್ಪುನ ಸೊ ಅಂಚ ಒಂದು ಎನ್ನೋ ಒಪಿನಿಯನ್ ಮಾತಾಡ್ತ ಇಲ್ಲದಾಗಲ್ಲ ಮಾತಿನಲ್ಲ ಒಪಿನಿಯನ್ ಕೇನ್ಬ ಆ ಡೇರಿಗೆ ಓಟ್ ಜಾಸ್ತಿ ಬಿಡು ಅಕ್ಲೇ ಕೊರ್ಪೆ ಆಂಡ ಫಸ್ಟ್ ಇಯರ್ ಕಾಡ ಬಿಡ್ಪೇರು ಅಗಲ್ಲ ಮಿತ್ತು ಡಿಪೆಂಡ್ ನಿಗಲು ಒರಿಲ ಕಾಡ ಬಿಡ್ಜ నేను ಕಾಂಪಿಟೇಷನ್ ಮಲ್ಪರ ಮುಡಿ ಚೆನ್ನಾನೇ ಇಜ್ಜಿ ನಾನು ಏರಿಗೆ ಕಾಂಪಿಟೇಷನ್ ಮಲ್ಪು. ನೆಕ್ಸ್ಟ್ ಮಲ್ಪುವಿ ತೂಕೆ ಎಲ್ಲ ಲಾಸ್ಟ್ ಡೇಟ್ ಮಲ್ಪುಲೆ ಖಾಲಿ ಒಂಚು ವೀಡಿಯೋ ಮಲ್ಪುನ ಎನ್ನ ಇನ್ಸ್ಟಾಗ್ರಾಮ್ ID ಕೊಡ್ತೆ ಹೋದು ಐಕ್ ಸೆಂಡ್ ಮಲ್ತ ನಾನು ನಿಗಲ್ನ ಏರೆಗ್ಲ ದಾದಲ ಲೀಕ್ ಆಪುಚಿ ನಿಗಲ ನಂಬರ್ ಯಾನ್ ಕೊರ್ರೆಗೆ ಏರೆಗ್ಲ ಪಂತಿಜಿ ಖಾಲಿ ಇನ್ಸ್ಟಾ ಕಡಬಿಟ್ರ ಪಂತಿನ ಅದು ಯಾನು ವಾಟ್ಸಪ್ದ ನಂಬರ್ ಕಡಬಿಡ್ತಲಿ ಬೊಕ್ಕ ಡಿಸ್ಟರ್ಬ್ ಆಪುಣ ಇಂಕ್ ಪರ್ಸ್ನಲ್ ನಂಬರ್ ಅತ್ತವು
ಬೊಕ ಫೋನ್ ಮಲ್ಪುನು ಮುಂದ್ ಮಲ್ಪುನು ಮಮ್ಮಿ ಅಂಚಿಗೆ ಗೊತ್ತಾಗ್ತದೆ. ಇನ್ಸ್ಟಾಗ್ರಾಮ್ ಐ ಡಿ ಪನ್ಲೆ ಇನ್ಸ್ಟಾಗ್ರಾಮ್ ಐ ಡಿ ಐಟೆ ಉಂಡು ಗಿವ್ ಅವೇ ಪಂತತೆ ವಿಡಿಯೋ ಲಾಗ್ ಐಟೆ ಉಂಡು. ನೆಕ್ಸ್ಟ್ ಅವು ಇರ್ನ ಡ್ಯಾನ್ಸ್ ಟುಯೆ ಮಸ್ತ್ ಲಾಯ್ಕ್ ಆತುಂಡು. ಥ್ಯಾಂಕ್ ಯು ಸೋ ಮಚ್. ಬೊಕ್ಕೊಂಜಿ ರೀಲ್ಸ್ ಉಂಡು ತುಳುತ ಐಕ್ಲ ಶೇರ್ ಮಲ್ಪೊಡು ನಿಕುಲು ಮಾತೆಲ್ಲ. ದಾದಮಾರೆ ಒಂದು ತಿರ್ಗೊಂದುಂಡು ನೀನು ತಿರ್ಗೊಂದುಂಡು. ಹಾಯ್ ಸಿ ಸೆಂಚೋಲ್ಲರು ಹುಷಾರುಲ್ಲ ಚೈತನ್ಯ ಪೂಜಾರಿ ರಘುವೀರ್ ಗುಪ್ತಾವು ವಾಟ್ ಯು ವಿಲ್ ಕುಕ್ ಟು ನೈಟ್ ಐ ಡೋಂಟ್ ನೋ ನನ್ನ ಥಿಂಕ್ ಮಲ್ಪೊಡು. ಹಾಯ್ ಅಕ್ಕ ಅನುಪಮ್ಮ ಪಂತೇರ್ ಹಾಯ್ ಅಕ್ಕ ಅಂತ ಹಲೋ. ಬೇಗ ಬೇಗ ಓದೊಂದು ಪೋಪೆ ಸುಮಾರುಂಡು ತಿರ್ತು ಸ್ಕೋರ್ ಮಲ್ಪರ್ಬೋದು ಪಾತೆರಂಪೋಂಡ ಬಾಕಿ ಉರಿಂಡು ಟೆಕ್ಸ್ಟ್ ಮಾತ. ಶಕುಂತಲಕ್ಕೆ ಗಿವ್ ಅವೇ ಪಂಡದ ಅದೇ ಪಂಡತ ಇನ್ಸ್ಟಾಗ್ರಾಮ್ ಐಡಿ ಉಂಟು. ಭೂಮಿ ದಾನಿ ತೂವರಿಜ್ಜಿರು ಉಲ್ಲೇಡು ಉಲ್ಲೇರು ಓದೊಂದುಲ್ಲಲ್ಲ ಅಂದ್ ಎಕ್ಸಾಮ್ ಅತ್ತಾಗಲಿ. ಹರೀಶ್ಚಂದ್ರ ಏನ ನುಂಗೇಲ್ ಮೀನ್ದ ಬೇರೆ ಬೇರೆ ಇಂಚ ಮಲ್ಪ್ಲೆ ಅವು ಎಡ್ಡೆ ಎಲ್ಲ ಬಾಪ. ನೆಕ್ಸ್ಟ್ ಅಸ್ಮಾ ಬೆಳಪು ಹಾಯ್ ಪಂತೇರ್ ಹಲೋ. ಅನುಪಮ್ಮ ಜಿಪ್ಪು ಹಾಯ್ ಪಂತೇರ್ ಹಲೋ. ಅನುಪಮ್ಮ ಜಿಪ್ಪು ಕೂಡ ಪ್ಲೀಸ್ ರಿಪ್ಲೈ ಹಾಯ್. ಓಕೆ ಬರೋಂದುಲ್ಲೆ ಒಂಚೂರು ಸ್ಕ್ರೋಲ್ ಮತ್ತು ಮಸ್ತ್ ತಿರ್ತುಲ್ಲೆ ಎಲ್ಲ ಡಿಲೀಟ್ ಮಲ್ಪೊಡ್ಚಿ. ಜಿ ಕೆ ಬಟ್ ತುಳು ಲಾಕ್ಸ್ ಓಕೆ ಅಂತ ಪಂತೇರು ಓಕೆ. ಕೊಡೆದ ಲಾಗ್ ತು ಎ ಬೇಜಾರಂಡು ಇನ್ನು ಇಲ್ಲದಕ್ಕಲು ಇರ್ನ ಅಕ್ಸೆಪ್ಟ್ ಮಂದಿ ಜೇರು ಪನ್ನಿನ ಎಸ್ ಕೂಡ ಮೊಲ್ ಡಿಸ್ಕಷನ್ ಮಲ್ಪೊಡ್ಚಿ ಮಾತೆಲ್ಲ ಒಳ್ಳೆಯರು. ಸೊ ನೆಕ್ಸ್ಟ್ ರಮ್ಯಾ ಆಚಾರ್ಯ ಇರು 7 ಗಂಟೆಗೆ ಬರ್ಪೆ ಪಂದಿದ್ದೇನೆ ಬತ್ತಾರ ಲೈವ್ಗು ಎಸ್ ದಾಯ ಗೊತ್ತುಂಡೆ ಲೇಟ್ ಆಪುಂಡತ್ತ ಬೊಕ 7 ಗಂಟೆಗೆ ಬೊಕ ಕತ್ತಲೆ ಆಪುಂಡು ಅಂಚದೆ ಯಾಂಗ ಇಲ್ಲಡು ದಂಬೆ ಪಾಡ್ರ ದಂಬೆಗೆ ದಂಬೆಗೆ ಸಿಮೆಂಟ್ ಪಾಡ್ರ ಬತ್ತಿತ್ತೇರ ಅಂಚಾದ ಇನ್ನು ಲೇಟ್ ಆಪುಂಡು ಬೇಲೆದಗಳು ಪೊರಿತ್ತೇರ ಅಂಚ ಬರ್ರ ಆಯ್ತು ಕಂಡ ಲೈವ್ಗೆ. ನೆಕ್ಸ್ಟ್ ಸಂಡೇ ಬೊಕ 10ಗೆ ಬರ್ರ 10 ಗಂಟೆಗೆ ಬರ್ರ ತೂಪೆ ಬೈಯಾಗ ಬರ್ಪುಜಿ ಬೈಯ ಬತ್ತನ ಎಲ್ಲ ಬರ್ಪುಜಿ ಜಾಸ್ತಿ. ರಕ್ಷಿತಾ ಪೂಜಾರಿ ಹಾಯ್ ಪಂತೇರ ಹಲೋ. ಅವು ಕಾಂಪಿಟೇಷನ್ದ ರೀಲ್ಸ್ ಶೇರ್ ಮಲ್ತರತ್ತ ಅವು ಎನ್ನ ಇನ್ಸ್ಟಾ ಸ್ಟೋರಿಗೂ ಪಾಡೋಲಿಯಾ ಎಸ್ ಪಾಡ್ಲೆ ಹಿಂಗೆ ಶೇರ್ ಆಪುಂಡು ಮಸ್ತ್ ಇಂಪಾರ್ಟೆಂಟ್ ಉಂಡು ದಯಪಂಡ ಅಗಲ್ನ 13 ಆತನತ್ತೆ ಎಂಕಲ್ನ 13 ಬೀಟ್ ಔಡು ಒಂಚ 2 ದಿನಟ್ಟೆ ಬೀಟ್ ಔಡು ಐಕೆ. ಪ್ರೀತಿ ಲಾಗ್ ಹಾಯ್ ಸಿಸ್ ಪಂತೇರ ಹಲೋ. ಹಾಯ್ ಜಿ ಕೆ ಭಟ್ರೆ ಅಬ್ಬಾ ಯಾನು ಬೈಲೂರು ಪೋತೆ ಯಾನೇನು ಬೈಲೂರು ಪೋತೆ ಅಂದೆ ಬೈಲೂರು ದಾರ ಇರು. ಉಡುಪಿ ನಾಯಕ್ ಚಾನಲ್ ಹಾಯ್ ಪ್ರೀತಿ ಸೀಸ್ ಅಬ್ಬಾ ಸಾಕಣ್ಣರ ಕಮೆಂಟ್ ಕಂಟಿನ್ಯೂಸ್ ಓದೋದು. ಬೊಕ ಚಾಪರಿಯರಾ ಚಾಪರಿಯ ಇರ್ನಂಡ ತೂಪೆ ಇತ್ತ ಪಂತತ ಲೈವ್ ಎಲ್ಲೇ ಏರು ಮತ್ತು ಗಿವ್ ಅವೇ ಕಡಬುಡು ಬರ್ತೂಪೆ ಅವು ಏತ್ ಕೊರ್ತು ಬೋಡು ಇತ್ತನೆ ಕಡಬುಡೋಲಿ ವೀಡಿಯೋ ಮಲ್ತದು ನೈಟ್ದುಲೇ ಕಡಬುಡೋಲಿ ಡೈಲಿ ಪೋಪು ಮಾರೆ ಇನ್ಸ್ಟಾಗ್ರಾಮ್ ಕಡಬುಡ್ತೇರ ತೂಕ ಬಂತು. ನೆಕ್ಸ್ಟ್ ಹಾಯ್ ಪ್ರೀತಿ ಮ್ಯಾಮ್ ಅಂಚೋಲ್ಲರು ನಿಕುಲಿ ಪಾತಿರ್ನ ಬೊಕ ಯಾನ್ ಮುಲ್ದಾದ. ನೆಕ್ಸ್ಟ್ ಮೈ ವಿತ್ ಇನ್ಸ್ಟಾಗ್ರಾಮ್ ನೋ ದ್ಯಾರ್ ಮೈ ವಿತ್ ಇನ್ಸ್ಟಾಗ್ರಾಮ್ ನೋ ದ್ಯಾರ್ ಅಂಚ ಬಂಡೆ ಅವ ಒಂಚೆ ಅವು ಎಂಚವು. ಹಾಯ್ ಹವರ್ ಯು ಐ ಆಮ್ ಫೈನ್ ಅನುಷಾ ಪೂಜಾರಿ ಹವರ್ ಯು. ನೆಕ್ಸ್ಟ್ ಸದಾನಂದ ಶೆಟ್ಟಿ ಹಲೋ ಸಿಸ್ ಹಾಯ್. ಮೋಹಿನಿ ಹೊನ್ನಪ್ಪ ಚಾಲೆಂಜಸ್ ಲಾಗ್ ಇನ್ನಿ ಬರ್ಪುಜಿ ಐ ಆಮ್ ಸೋ ಸಾರಿ ಈ ವೀಕಡ್ ಆಯ್ಜಿ ಈ ವೀಕಡ್ ಇನಿ ದಂಬೆಗೆ ಸಿಮೆಂಟ್ ಪೂರ ಪಾಡ್ದಿರ್ತಾನತ ಇನಿ ಮಲ್ಪನ ಆಯ್ಜಿ ನಾನು ಎಲ್ಲ ಹಿಡ್ದಾಗಲು ಕೂಡ ಬ್ಯುಸಿ ಬೇಲೆ ಆಯ್ಜಿ. ನೆಕ್ಸ್ಟ್ ದಾನಿ ಬಾರಿ ಅಪರೂಪ ಲೈವ್ ಅಬ್ಬಾ ದೇವೇರೆ ಹಿತ್ತ ಬತ್ತೇರ ಕೂಡ ಇಂಕೆ ಅಪರೂಪಗೆ ಲೈವ್ಗೆ ಸಂಡೆ ಬರ್ಪೆ ಇರೋಲ್ಲರು. ಓಕೆ ಮೈ ವಿತ್ ಇನ್ಸ್ಟಾಗ್ರಾಮ್ ನಾಟ್ ದೇರ್. ಹೆಲೋ ಸ್ವೀಟಿ ಕಿಲ್ಲರೈಸಾ ಎನ್ನನಾ
ಅಸ್ಮ ಬೆಳ್ಪು 19 ಲೈಕ್ 21 ಆ್ಯಂಡ್ ಲೈಕ್ ಕೊರ್ಲೆ ಮಾತೆಲ್ಲ ಲೈಕ್ ಕೊರ್ಲೆ ಸಿತ್ತಿದ್ದಾನೆ 11 ಗಂಟೆಗೆ ಬರ್ಪುಜರ 11ಗೆ ಬರ್ಪುಜರ ಗಂಟೆಗ ಇಜ್ದಾದ ಬಂಡ ಇತ್ತೆ ಇನಿ ಬೇಲೆ ಇತ್ತಂತೆ ಇನ್ನು ಇಲ್ಲಡು ಬೇಲೆ ತಗೊಳ್ತೀರಿ ಅಂಚೆ ಬರ್ರಾಯ್ತು ನೆಕ್ಸ್ಟ್ ಸಂಡೇ ಟ್ರೈ ಮಲ್ಪುವೆ ಬೇಗ ಬರ್ರಿ 10 ಗಂಟೆ ಬರೋ ಟ್ರೈ ಮಲ್ಪುವೆ ಸಂಡೇ ಅಂದು ಯಾನ್ ಬೈಲೂರ್ದಾಲ್ ಹಸ್ಬೆಂಡ್ನ ಹೌಸು ಬೆಳಪ್ಪು ಉಕ್ಕಿ ಬೈಲೂರು ಪುರ ತಿಕ್ಕಂಡ ಪಾತೆರ್ಲೆ ನಿಂಕುಲೆ ಗೊತ್ತಾಪ್ಜಿ ಹೆಂಗೆ ಗೊತ್ತಾಪ್ಜಿ ನಿಂಗೆ ಏರು ಸಬ್ಸ್ಕ್ರೈಬರ್ ನಿಂಕಲಿಗೆ ಏನು ಗೊತ್ತಾಂಡು ಎಂಕಲ್ ಪಾತಿರಲ್ಲ ಹಿಂಗೆ ಏನು ಪಾತಿರು ಫೇಸ್ಬುಕ್ ಆ್ಯಂಡ್ ಇನ್ಸ್ಟಾಡು ಶೇರ್ ಮಲ್ತೆ ಈರ್ನ ರೀಲ್ಸ್ ಆಲ್ ದ ಬೆಸ್ಟ್ ಏಪ ವಿನ್ನರ್ ಅನೌನ್ಸ್ ಪಾಪುನು 10ಗೆ ಈ 10ಗತ್ತು ಜೂನ್ 10ಗೆ ಅಡೇ ಮುಟ್ಟ ಟೈಮ್ ಉಂಟು ವ್ಯೂಸ್ ಮಲ್ಪಲೆ ದಮ್ಮ ಎಂಚಂಡಲು ವ್ಯೂಸ್ ಮಲ್ಪಲೆ 11 ಗಂಟೆಗೆ ಬರ್ರೆದಾದ ಭೂತನ ಕಾಂಡೆ 11 ಗಂಟೆ ಪನ್ಯ ದಾಯಿಗೆ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಮಲ್ತೊಂಬರು ಎನ್ನ ಮಗಳಂತ ತೋಚ್ಪವೆ ಏತು ದೂರ ಅಡ್ಕುತ್ತಂದಲ್ಲ ದೇ ಪಲ್ಲ ಏ ಶೋನು ಬಾಲೆ ಒಂದೇ ಪೆಟ್ಟಿ ಅವೆಲ್ಲ ಇತ್ತಂದೆ ಎಂಚ ಬರ್ಪೋದು ಏತ್ ಮರ್ಯಾದಿದು ಲಿಂಕ್ ದೇ ಒಂದು ಮರ್ಯಾದೆ ಚೋಣಮ್ಮ ಆಂಟ್ ಅಲ್ಲಿಗೊಂದು ಯುಲೈಟ್ ಜಾಗ ನಿಜೋಡಿ ಪಲ ಪಿದಡೇ ಪಲ್ ಭೂಮಿ ಉಲ್ಲಾಲು ಮೀಯರ ಪೋದಿತ್ತಲು ಧರ್ಮೇಂದ್ರ ಎಂ ಹಾಯ್ ಪಂತೀರ್ ಹಲೋ 11 ಗಂಟೆಗೆ ಲೈವ್ ಬರ್ಪುಜಾರ ಹಾಕೀನಿ ಅಂದ್ಯಾ ನವ್ವೇ ಪನ್ನ 6 ನಿಟ್ಟಿಗೆ ಅಕು ಲಂಚಿನಿ ಓಲ್ ಪಂಚ ದಿಯರ ಪುಂಡು ತೂಪೇರು ಭೂಮಿ ಕಲ್ಕೊನಕೇನು ಜಾಗೆ ಅಂದ ಒಮ್ಮಗಿನ ಕಲ್ಕೊಂಡಿಲ್ಲ ಕೊಂಕಂದಿ ಬರ್ಸ ಉಂಡೆ ಅಲ್ಪ ಬರ್ಸ ಇಚ್ಚಿ ಶೋಣಮ್ಮ ನಾನು ಚೂಡು ಇಡೋಣ ಲೈವ್ಗೆ ತೋಚ್ಪಾಗಂಡ್ಲೆಟ್ಟೀನಿ ಶಾರ್ಟ್ ಅವೇ ಇಂಚನೆಲ್ಲತ್ತೀನಿ ಓದ್ಕೊಳ್ಳೆ ಅವೇ ಏರ್ಲ ಹೆಂಗೆ ಬಂತು ಚೇರು ಮೂಕು ಗಿರ್ಮನೈಕ್ ದಾದ ಮಲ್ಪುಡು ಬಂತು ಮೊಬೈಲೇ ಕೊಟ್ಟೊಂದಿಚ್ಚಿ ಅವು ಇರ್ಸಿಸ್ ಪೂರ ವೀಡಿಯೋ ಕಮೆಂಟ್ ರಿಪ್ಲೈ ಮಲ್ಪರೆ ಕ್ವಶನ್ ಆನ್ಸರ್ಗೆ ಪಂದಿತ್ತರ ಐಟ್ ಅವು ಇರ್ಸಿಸ್ ಪೂರ ವೀಡಿಯೋ ಕಮೆಂಟ್ ರಿಪ್ಲೈ ಮಲ್ಪರೆ ಕ್ವಶನ್ ಆನ್ಸರ್ ಪಂದಿತ್ತರ ಐಟ್ ಏನ್ಚಿನ ಹೆಂಗೆ ಅರ್ಥ ಇಜ್ಜಿ ಹೋ ಯಾನ್ ಗಮ್ಮತ್ತುಗು ಬನ್ನಿ ಓಕೆ ನೆಕ್ಸ್ಟ್ ಈರು 7 o'clock ಬರ್ಪುನ ಪನ್ಯತ್ತ ಡ್ಯಾನ್ಸ್ ಬೇಗ ದಾನೆ ಬೇಗ ಬತ್ತೀನಿ ಓಕೆ ಯಾನ್ ಬೇಲೆ ಕುಲಿತ್ತೆರತ್ತ ಇನ್ನು ಲೇಟ್ ಆಪ್ ಬೇಲೆ ಅಂತ ಪನ್ನೆಂದಿನಿ ಬೈಯಡ್ 7 ಗಂಟೆ ಬರ್ಪೆ ನಿನ್ನೆ ಬೇಗ ಬೇಲೆ ಅಂಡತ್ತ ಬೊಕ್ಕ 7 ಗಂಟೆ ಕತ್ತಲೆ ಹಾಕೊಂಡತ್ತ ತೋಜ್ಜತ್ತ 5 ಗಂಟೆ ಬರ್ತೀನಿ ಕೂಡ ಪೋಸ್ಟ್ ಡಿಲೀಟ್ ಮಂತು ಕೂಡ 5 ಗಂಟೆಗೆ ಪಾಡಿ ಇರ್ಲ ತುಯ್ಜಿರು ಅಸ್ಮ ಬಿಳ್ಳಪ್ಪು ಇನ್ನ ಪ್ರ್ಯಾಂಕ್ ಎಡ್ಡೆತ್ತಂಡ ಥ್ಯಾಂಕ್ ಯು ಸೋ ಮಚ್ ಹೆಲೋ ದೀದಿ ಹಾಯ್ ಅಕ್ಕ ಜಾತ್ರೆ ಇಡ್ಮಕ್ ಬರ್ಕ ಪೂರ ಕಡೆಗೆ ಬರ್ಕ ಹಾಯ್ ಸಿಸ್ ಎಂಚೊಲ್ಲಾರು ಹುಷಾರುಲ್ಲ ಈರೆಂಚೊಲ್ಲಾರು ಎನ್ ಪೂಜಾಯ್ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದಿತ್ತಾರ ಐಟು ಕ್ವಶನ್ ಆನ್ಸರ್ಡ್ ಐಟು ಈರು ಪೂರ ಕ್ವಶನ್ ರಿಪ್ಲೈ ಕೊಡ್ತೀರ ಅವು ಏರ್ ಸಿಸ್ ಅಂಚ ಬನ್ಲಿ ಇತ್ತ ಅರ್ಥ ನಿಂಗೆ ಅವು ಏರ ಗೊತ್ತುಚ್ಚಿ ಬೇಲೆ ಪನ್ನಾರು OP ಮಾನ್ಸ್ಟಾರ್ಗೆ ಏರ ಎರಗದ್ದು
ಈಗ ಒಂದು ಭಾರಿ ಇಂಟ್ರೆಸ್ಟ್ ಎನ್ನ ಕ್ವಶನ್ಗೆ ಆನ್ಸರ್ ಮಲ್ಪನದು ಅರೆ ಡ್ರೈವ್ ಪೂರ ಬರೋಡು ಎಂಕು ತೂಡ ಅವು ಏರು ಎಂಕೂರ ಬರ್ಪುಜೇರತ್ತ ಲೈವ್ ಮತ್ತು ಬರ್ಪುಜೆ ಮರೆಪುಗೆ ಬರ್ಪಾರ ಅವು ಓಲ್ ಮಾರಿ ಎಂಕು ಏನು ಪುದರ್ ಮತ್ತೆ ಇತ್ತೇನೆ ನೀ ಕೇರ್ನ ಇಂಕೊ ಮತ್ತೆ ಗೊತ್ತಿಸಿ ಲೈವ್ ಎಂಡ್ ಮನ್ಪುನ ಯಾವ ಬೋರಾಪುಣ ಎಂಡ್ ಮಾಡ್ಬೋಣ ನಾನು ಎಂಡ್ ಮಾಡ್ಪೆ ನೆಕ್ಸ್ಟ್ ಸಂಡೇ ತಿಕ್ಕುವೆ ಏರ್ಲ ಇಚ್ಚೇರ್ ಲೈವ್ ಸಬ್ಸ್ಕ್ರೈಬರ್ಸ್ ನೋಕೊಂಡು ಡೈಲಿ ಕಮೆಂಟ್ ಮಾಡ್ತಿನಾಕು ಲಾಗ್ ಕಮೆಂಟ್ ಮಾಡ್ತಿನಾಕು ಲೈವ್ ಹಿಡಿಚಾರು ಲೈವ್ ಹಿಡಿಪುನಾಕು ಲಾಗ್ ಹಿಡಿಪುಜಾರು ಆಯ್ತಾ ಲೈವ್ ಬತ್ತಿನಾಗಳು ಸುಮಾರು ಆಲ್ಮೋಸ್ಟ್ ಎನ್ನ ಏರ್ಲ ವಿಡಿಯೋ ತುಪ್ಪುಜಾರು ಬಿಡಲ ಒಳ್ಳೆ ಅರ್ಧ ಜನ ತೂವಿರಾತಿ ಲೈವ್ ಒಂಜಿ ಅಪ್ರೂಪಾಗಿ ಬರುವೇರು ಈಗಿನ ಒಂಜಿ ದಿನಟ್ಟು 10K ವ್ಯೂಸ್ ಆಂಡತ್ತೆ ಶಾರ್ಟ್ಸಾ ಲಾಗ್ಸ್ ಮತ್ತು ಶಾರ್ಟ್ಸ್ ಆಪ್ ಎಂಚೊಲ್ಲಾರು ಸಿಸ್ಟಾರ್ ಹುಷಾರುಳ್ಳ ಪವಿತ್ರ ಕುಳಲಿಡೆಂಚೊಲ್ಲಾರು ನೀವು ಹಾಕಿದ ಪೋಸ್ಟ್ಗೆ ನಾನು ಕಮೆಂಟ್ ಹಾಕಿದ್ದೀನಿ ರಿಪ್ಲೈ ಮಾಡಿಲ್ಲ ನೀವು ನನ್ನ ಕ್ವಶನ್ಗೆ ಎಂಥ ಕ್ವಶನ್ ನಿಮ್ಮದು ನಾನು ಎಲ್ಲರ ಕ್ವಶನ್ಗೆ ಆನ್ಸರ್ ಮಾಡಿದ್ದೇನಲ್ವಾ ತುಂಬ ಜನ ಕ್ವಶನ್ಗೆ ಆನ್ಸರ್ ಇನ್ನೂ ಮಾಡಲಿಲ್ಲ ಇನ್ನೂ ಸಹ ತುಂಬ ಜನ ಬಾಕಿ ಉಂಟು ಒಂದು ವಿಡಿಯೋದಲ್ಲಿ ಹಾಕಲಿಕ್ಕೆ ಹೋದರೆ 17 ನಿಮಿಷ ಆಗಿದೆ ನನಗೆ ತುಂಬ ನೆಟ್ಟು ಸಾಕಾಗೋದಿಲ್ಲ ನನಗೆ ದಿನಕ್ಕೆ 3 GB ಉಂಟು ಅದು ಸಹ ಸಾಕಾಗೋದಿಲ್ಲ ಅಷ್ಟು ವಿಡಿಯೋ ಹಾಕಿದರೆ ಮತ್ತು ನನಗೆ ದಿನಕ್ಕೆ ಎಂತ ಸಹ ಉಳಿಯೋದಿಲ್ಲ ಹಾಗೆ ಒಂದು 17 ನಿಮಿಷ ಮಾಡಿದ್ದೀನಿ ಇನ್ನೂ ಸಹ ಕೆಲವರದ್ದು ಬಾಕಿ ಉಂಟು ನೆಕ್ಸ್ಟ್ ವಿಚ್ ಮ್ಯಾರೇಜ್ ಇಸ್ ದ ಬೆಸ್ಟ್ ಲವ್ ಆರ್ ಅರೇಂಜ್ ಓನ್ ಬೋತ್ ಮ್ಯಾರೇಜ್ ಇಸ್ ಬೆಸ್ಟ್ ದಾದಾ ಅಂತ ಅರೇಂಜ್ ಇಲ್ಲ ಓಕೆ ಲವ್ ಮ್ಯಾರೇಜ್ ಇಲ್ಲ ಓಕೆ ಲವ್ ಕಮ್ ಅರೇಂಜ್ ಅವಡು ಅವು ಖುಷಿ ಅದು ಇಲ್ಲದಾಗೆಲ್ಲ ಒಪ್ಪೋಡು ಒಂಜಿ ಪನೋಡುನ್ನ ಅಂಟ ಲವ್ ಮ್ಯಾರೇಜ್ ಇಡು ಕನನೆ ತಿಕ್ಕುವೆರು ಫ್ಯಾಮಿಲಿ ತಿಕ್ಕುಜಿ ಅರೇಂಜ್ಡ್ ರಡ್ಲ ತಿಕ್ಕೊಂಡು ಆಂಡ ಕೆಲವರು ನೆಮ್ಮದಿ ತಿಕ್ಕುಜಿ ಕಾರ್ತಿಕ್ ಕೇರ್ ಸೆಡ್ ಹಾಯ್ ಹೆಲೋ ಓಕೆ ಸಿಸ್ಟರ್ ಅಂತೀರು ಓಕೆ ಡು ನಾಟ್ ಎಂಡ್ ಯುವರ್ ಲೈಫ್ ವೈ ಅವು ಒಂದು ಮರ ಅವೇರಾದಿಪ್ಪುಜ ಅವು ಏರು ಆದಿಪ್ಪುಜ ಅಂಚಲ ಮೈತೇದಿ ಒಲ್ಲೇರು ಮೂಲೆ ಒಲ್ಲೇರು ಪೂರ ಜನಾಲ ಮೂಲೆ ಮಾಮೇಲು ರಮ್ಯಾಚಾರ್ಯ ಆದಿಪ್ಪುನ ನೆಕ್ಸ್ಟ್ ರಂಜಿತ್ ಸಾಲಿ ಅಂಡಾನೆ ಡಿಲೀಟ್ ಮಾಡ್ತಾರೋ ಸೆಡ್ ಹಾಯ್ ಓಕೆ ಹಾಯ್ ನಿಮ್ಮ ಬ್ಯಾಕ್ ಸೈಡ್ ಯಾರು ನಮ್ಮ ಅತ್ತೆ ಓಲೇರಿ ಯಾರು ಅಂತನ ತೋಜನ ಎದುರು ಬಲೆ ಈಗಿನ ಹಸ್ಬೆಂಡ್ ಒಲ್ಲೇರು ಮಂಡೆ ತೊಜ್ಜಿ ಖಾಲಿ ಇಡೋಣ ಅಂತ ತೋಜಿ ಪಿರವಲೆ ಲೈವ್ಗೆ ಕಮ್ಮಿಯ ಇತ್ತೆ ಬರ್ಪುನ ಬೇಲೆ ಹೆಪ್ಪುಂಡತ ಇಂಕ ಬೇಲೆ ಇಚ್ಚಿಂದ ಅಗಲಿ ಬೇಲೆ ಇಚ್ಚಿ ರಮ್ಯಾಚಾರಿ ಅವು ಏರಿ ಅಂಚಲ ಆದಿಪ್ಪುನು ಕೇನ್ನ ಏರ ಗೊತ್ತಜ್ಜಿ ಎಂಕ್ ಕನ್ಫ್ಯೂಷನ್ ಆಪ್ ಮಾರೆ ಓರ ಎಂಕ್ ನಿಗಳು ಈನಿಗೆ ಪಂದಿಪ್ಪರನ್ನ ಎಂಗೆ ನೆನಪಿಪ್ಪುಜಿ ಮಾರೆ ಇರಿಗೆ ನಿದ್ರೆ ಬರ್ಪುಂಡು ಇಂಕ ನಿದ್ರೆ ಬರ್ಪುಜಿಂದು ಇಂಕ ಮೂಗು ಕಿರ್ಮುಂಡು ಈನಿಗೆ ಗೊತ್ತುಜ್ಜಿ ಏರ್ ಲೈವ್ಗೆ ಕಮ್ಮಿ ಇತ್ತೆ ಬರ್ಪುನ ಏರ್ ಲೈವ್ ಕಮ್ಮಿ ಬರ್ಪುನ ಮಾಮಿಯ ಜೈ ಆದಿಪ್ಪುನ ಏರು ಜಾ ಏನು ಜಾಲ ದಿಪ್ಪುನ ಏರು ಅಡಿಪುನ ಏರು ಜಾಲ ಅಡಿಪುನ ಮಾಮಿ ಇವತ್ತು ನಿನಗೆ ಹಾಲಿಡೇವಾ ಹೌದು ಎಲ್ಲರಿಗೆ ಸಹ ಹಾಲಿಡೇ ಇವತ್ತು ಯಾನ್ ಕೇನಿ ಲೈವ್ ದಾನಿ ಇತ್ತೆ ಕಮ್ಮಿ ಬರ್ಪುನು ಕೇನಿ
ಯಾನ್ ಲೈವ್ ಬರ್ಪೆ ಮಾರೆ ಸಂಡೆ ಸಂಡೆ ಬರ್ಪೆ ಹೀರೆ ಇಜ್ಜಾರು ಎಂಕ್ ಬಂದ್ಪೇರು ಲೈವ್ ಬರ್ಪುಜಿಂದಿ ಸಂಡೆ ಸಂಡೆ ಬರ್ಪುಜಿಂದಿ ದಿನೋಲ ಯಾನ ಸಂಡೆ ದಿನೋಲ ಬರ್ಪೆ ಮಾರಿ ಪುಗೋ ಬರ್ಪುಜ ಮಾರಿ ಪೂಜೆನಾ ಅಯ್ಯೋ ದೇವಾರಿ ಮಾರಿ ಪೂಜೆಗೆ ಬರ್ಪುಜಾರ ಮಾರಿ ಪೂಜೆ ಮಂಗಳವಾರ ಕಾರ್ಲದ ಬರೋಡೊಂಜಿ ಬರ್ತದ ಕೈ ಮುಗಿದು ಕೊಡ್ತೀವಿ ಅದಕ್ಕೆ. ನೆಕ್ಸ್ಟ್ ಹರೀಶ್ ಹಾಯ್ ಪಂತೇರು ಹಲೋ. ರಮ್ಯಾಚಾರ್ಯ ಐನೇಕಿಯನ್ನ ಅಂದ ಓಕೆ ಮೀರಾ ವಿಷಯ ಬುಡ್ದು ಬಿಡ್ಲೆ ಬೊಕ್ಕ ರಮ್ಯಾಚಾರ್ಯ ಚಾಪರ್ಯರ ಅಲ್ಲಿ ದುರುಪಿನ ಅಲ್ಲ ಅವರಲ್ಲಿರೋದಾಯಿತು ಏರು ಗುರ್ಜದಾಟ. ಸಾರಿ ನಿನಗೆ ಅಲ್ಲ ನಿಮಗೆ ಸಾರಿ. ಓಕೆ ಪರವಾಗಿಲ್ಲ. ಮಂಗಳೂರು ಈರು ಲಾಗರ್ ಇಷ್ಟ. ಯಾನ್ ಲಾಗರ್ ಇಷ್ಟನಾ? ಥ್ಯಾಂಕ್ ಯು ಸೋ ಮಚ್. ഞാൻ മംഗളൂരുകാരത്ത് ആർപ്പണ്ട ಮಂಗಳೂರು ಸೈಡ್ ಇಡ್ದು ಬನ್ನ. ನೆಕ್ಸ್ಟ್ ಇರ್ನ ಇನ್ನಾಡು ಇನ್ನಿಕ್ಕಿ ಮುಂಗುಗಿನ ಮುಂತು ಜಾನೆಂಕ್ ಸಂಡೆ ಮಾತ್ರನಾ ಅಮ್ಮ ದೇವಾರೆ ಸಂಡೆ ಬತ್ತು ನಾನು ಎಂಕ್ ಮರ್ಯಾದಿಜ್ಜಿ ಮಾರೆ ಖಾಲಿ 21 ಜನ ಬೈದ್ಯಾರ ನನ್ನ ಬ್ಯಾತಿ ದಿನ ಬತ್ತನ ಅಂತ ಚೂರ್ಲ ಮರ್ಯಾದೆ ಇಪ್ಪಂತ 10 ಜನ ಬರುವೇರ ಅಂತ ಸಂಡೆ ಒಂಜಿ ಪೂರ ಜನ ಫ್ರೀ ಇಪ್ಪೇರ ಯಾ ಬರ್ಪುನು ಎಲ್ಲ ಬರ್ಪುನು ಇಜ್ಜಿ ಮಾರೆ ಮಾಹಿತಿ ದಿನ ಪುದರ್ದಾದೆ ಭೂಮಿಕಾ ಪೂರ ಎನಿ ಬತ್ಲ ಒಂಜಿ ಬುಡಿಯರ ಖುಷಿಯಾದಿತ್ತು ರೂಬಿ ಬಲ ಮಗಮಲೆ ಜಕ್ಕೆದಾನೆ ಹೋಪಿನ ರೂಬಿಗತ್ತ ಬಕೀರವ ಅಗಲ ನಾಯಿಗೆ ಬುಡ್ನಿ ಅಲ್ಲ ನಿದ್ರೆ ಇಂಕ್ ಬರ್ಪುಜಿ ಎಂಕ್ ಮುಲ್ಕಿರ್ಮುಂಡು ಸ್ಮೈಲಿ ಬ್ಯೂಟಿ ಎಂಚೊಲ್ಲೇರು ಹುಷಾರಲ್ಲೇರು ಈವ್ನಿಂಗ್ ಮೇಲೆ ನೀವು ಲೈವಿಗೆ ಬರುದಾ? ಇಲ್ಲ ಬೇಗ ಬರ್ತೇನೆ. ಇವತ್ತು ನಮ್ಮ ಮನೆಗೆ ಹಂಚಿಗೆ ಸಿಮೆಂಟ್ ಹಾಕಲಿಕ್ಕೆ ಬಂದಿದ್ರಾ, ಹಾಗಾಗಿ ಕೆಲಸದವರಿದ್ದರು, ಹಾಗೆ ನಾನು ಸ್ವಲ್ಪ ಇವತ್ತು ಲೇಟ್ ಆಯಿತು. ಮನೆ ಕೆಲಸ ಎಲ್ಲ ಮುಗಿಸಿ ಇಷ್ಟೊತ್ತಾಯಿತು ನಾವು ಬರುವಾಗ. ಇನ್ನೂ ಸಹ 7 ಗಂಟೆಗೆ ಬರಬೇಕಂತ ಅಂದ್ಕೊಂಡದ್ದು, ಕೆಲಸ ಬೇಗ ಆಯಿತು, ಅದಕ್ಕೆ 6 ಗಂಟೆಗೆ ಬಂದದ್ದು. ಇಶಾ ಪೂಜಾರಿ ಹಾಯ್ ಸಿಸ್ ಅಂತಾರೆ. ಹಲೋ. ಕಮ್ಮಿಂಗ್ ಮೀನ್ಸ್ ಮೀಟ್ ಮೀ ಪಾಪ ಏರ್ ದಾಯಿಗೆ ಪವಿತ್ರ ಕೆ ಹಾಯ್ ಬಂತೇರ್. ಹಲೋ. ವಾ ಅವೀರ್ ಕರೆಕ್ಟ್ ಕ್ವಶನ್ ಕೆ ನೋಡತ್ತ. ಐ ಆಮ್ ಆಸ್ಕಿಂಗ್ ಹೂ ಇಸ್ ಯುವರ್ ಫೇವ್ರೇಟ್ ಬ್ಲಾಗರ್ ಇನ್ ಮ್ಯಾಂಗ್ಳೂರು ಕೆನ್ನಗೆ ಆರು ಎಕಡೆ ಏರ್ ಮಾರೆ ಅಂಚೇರ್ಲಿಜ್ಜೇರು ಪೂರ ಜನತಲ ಖುಷಿ ಆಪುಲ್ಲ ತುಯ್ಯರೆ ಅಂಚು ಅಂತೆ ಡಾಲಿ ಲಾಗರ್ನ ಹೋಲಿ ಒಕ್ಕ ಪೂರ ಬಲ್ಲೇಜ್ ಅಗಲ ಒಂಜಿ ಇಂದೇ ಟೇಬ 5 ಜನಕ್ಕಳು ಪೂರ ಜನತಲ ಇಷ್ಟ, ಪೂರ ಜನಕ್ಕಳ ರೆಸ್ಪೆಕ್ಟ್. ಅರುಣ್ ಬ್ರೋ ಓಲ್ಲೆನ ಅವಿ YALLE ಅಂಚ ಪಂಡೀನ ಅರುಣ್ ಓಲ್ಲೆ ಅಂದು ಅರ್ಥ ಮಂತೊಂಬೆ ಆರು ಗೊಬ್ಬರ ಓದ್ತೇರು ಎಂಚೋ ಉಲ್ಲರ್ ಸಿಸ್ ಹುಷಾರುಲ್ಲೆ. ಹಾಯ್ ಸಿಸ್ಟರ್ ಎಂಚೋ ಉಲ್ಲರ್ ಈರ್ ವೆರಿ ಕ್ಯೂಟ್, ಥ್ಯಾಂಕ್ ಯು ಸೋ ಮಚ್. ನಿರೀಕ್ಷಾ ನಾಯ್ಕ್ ಹಲೋ ಹಾಯ್. ರಮ್ಯಾ ಆಚಾರ್ಯ ಹಸ್ಬೆಂಡ್ ಒಲ್ಲೇರು ಇರ್ನ ಹಸ್ಬೆಂಡ್ ಗೊಬ್ಬರ ಪೋತೇರು ಊರು ಇರ್ನ ಎನ್ನ ಊರು ಬೈಲೂರು. ಇನ್ನು ಜಾಸ್ತಿ ಆಯ್ತು ತಿನ್ನಪ್ರ ಕುಡ ಬೇರೆ ಚಹಾ ಪಾಡಿಲ್ಲ ಹೇಗಿದ್ರೆ ಪೂಜೆ ಪೊಕ್ಕಡೆ ಭಯಂಗವನು. ನೆಕ್ಸ್ಟ್ ಧರ್ಮೇಂದ್ರ ಕಮೆಂಟ್ಗೆ ನೀವು ರಿಪ್ಲೈ ಕೊಡೋದು ಬಿಟ್ಟು ಬೇರೆ ಯಾರು ರಿಪ್ಲೈ ಕೊಡು, ಅದು ಯಾರು ಸಿಸ್ಟರ್ ಗೊತ್ತಿಲ್ಲ ನನಗೆ ಯಾರಂತ. ಅವರಿಗೆ ಜಕ್ಕೆ ಜಾಸ್ತಿ ಇರ್ತದೆ, ಅದಕ್ಕೆ ಕೊಡ್ತಾರೆ, ಎಂತ ಮಾಡೋದು ಹೇಳಿ. ಅವ್ರು ಲೈವಿಗೆಲ್ಲ ಬರುವುದಿಲ್ಲಲ್ಲ ಮಾತಾಡು ಅಂತ ಹೇಳಿದರೆ. ನಾನು ಸಹ ನೋಡುವಷ್ಟು ನೋಡಿದೆ, ಎಲ್ಲದು ಕ್ವಶನಿಗೆ 1000 ಆನ್ಸರ್ ಮಾಡ್ತಾರೆ, ಅದಕ್ಕೆ ನಾನು ಅವರಿಗೆ ರಿಪ್ಲೈ ಕೊಟ್ಟೆ. ನೀವು ಯಾರು ರಿಪ್ಲೈ ಮಾಡಲಿಕ್ಕೆ, ನಿಮ್ಗೆ ಅಷ್ಟು ಇಂಟ್ರೆಸ್ಟ್ ಏನು ಅಂತ ಕೇಳಿದ್ದೇನೆ ಅವರಿಗೆ, ಓಕೆನಾ.
ನೀವೆಂತ ಕ್ವಶನ್ ಮಾಡಿದ್ರಿ ನನಗೆ ಗೊತ್ತಿಲ್ಲ. ನಾನು ಎಲ್ಲರದ್ದು ಕ್ವಶನ್ ಕೇಳಿದ್ದೀನಲ್ಲ. ಸೇಮ್ ಕ್ವಶನ್ ಇದ್ದರೆ ಕೇಳೋದಿಲ್ಲ, ಒಂದೇ ಕ್ವಶನ್ ಆಗ್ತದೆ ಸೇಮ್ ಕ್ವಶನ್ ಇದ್ದರೆ. ಮತ್ತೆ ನಿಮ್ಮ ಕ್ವಶನ್ ಎಂತ ಹೇಳಿ, ನಾನೀಗ ಆನ್ಸರ್ ಮಾಡ್ತೇನೆ. ಅನನ್ಯ ಹಾಯ್ ಹಲೋ. ಮಂಡ್ಯನ ತೋಚಿನ ಕತ್ತಲೆ ಆಯಿತು ಗಾಯ್ಸ್, ನಾವು ಹೋಗುದಾ? ನಿರೀಕ್ಷಾ ನಾಯ್ಕ ಎಂಚೋಲ್ಲಾರಕ್ಕ ಹುಷಾರುಲ್ಲೆ ನಲ್ಲ ಕೆಲವು ಜನ ಎಕ್ಸ್ಪೆಕ್ಟ್ ಮಲ್ಪೆ ಬರಲ್ಲ ಈಗ. ಮತ್ತು ಸಂಜನಾ ಅಶೋಕಾಚಾರ್ಯನ ಸುದ್ದಿ ಇಜ್ಜಿ ಮರೆಯುತ್ತೆ ನನಗೆ ಗೊತ್ತಿಜ್ಜಿ ಭಯಂಕರ ಬ್ಯುಸಿ ಅಂದಕು ಮತ್ತು ಬೇಲೆಡ್ಬಿಡು. ನೆಕ್ಸ್ಟ್ ಎಂಚೊಲ್ಲಾರಕ್ಕ ಹುಷಾರಿಲ್ಲ ಇರು ಎಂಚೊಲ್ಲಾರ. ಸ್ನ್ಯಾಪ್ಚಾಟ್ ಇಜ್ಜಾರಾ ಯಾನಿಜ್ಜಿ ಸ್ನ್ಯಾಪ್ಚಾಟ್ ಅರೆಗೊಂಜಿ ಚೇರ್ ಕೊರ್ಲೆ ಪೊರ್ಚಿಗೆಲ್ಲಿ ಹೆಂಗೆ ನಿದ್ರೆ ಅರ್ಪುಚಿ ನಾನು ನಿದ್ರೆ ಅರ್ಪ ಗಮ್ಮಿ. ರಶ್ಮಿ ಅಮ್ಮಾರ್ ಎಂಚಿನೇರ್ನ ಎನ್ನದಾಲೆ ಚೇರ್ನ ಎಂಚಿನಿಯೇ. ಓಕೆ ಸಿಸ್ಟರ್, ಓಕೆ. ನೀವು ಯಾವ ಊರವರು? ಧರ್ಮೇಂದ್ರ, ಸಾರಿ ನೀವು ನಮಗಿಂತ ದೊಡ್ಡವರಾಗಿರ್ಬೋದು. ಇಂಟರ್ ಕ್ಯಾಸ್ಟ್ ಮ್ಯಾರೇಜ್ ಬೆಸ್ಟ್ ಅಕ್ಕ, ಕಲ್ಚರ್ ಮಸ್ತ್ ಡಿಫ್ರೆಂಟ್ ಇಪ್ಪುಂಡತ್ತೆ ಮಸ್ತ್ ನಮ್ಮನ್ನ ಬೇತೇನೆ ಅವಳೇ ಕೊಂಕಣಿ ಆಯ್ತ ಮಾರೆ ಬೇತೇನೆ ಮಸ್ತ್ ಇಪ್ಪುಂಡು ಬೇತ ಕಲ್ಚರ್ ಮಾತ ಫಸ್ಟ್ ಸೂಟೆ ಆಪುಜಿ ಪೂರಲ್ಲ ದಾದಾಲ್ಪ ಪೂರಟ್ಲ ಅಡ್ಜಸ್ಟ್ ನೀನು ತಾಂಡತ್ತಂದು 2 ವರ್ಷ 3 ವರ್ಷ ಮತ್ತೆ 2 ವರ್ಷ ಆತಿಜಿ ಅವಡು ನಾನು ಅಡ್ಜಸ್ಟ್ ಆತೆ ಒಕ್ಕದ. ಓಕೆ ಕಮ್ಮಿ ಜನ 7 ಗಂಟೆ ಬರ್ಪೆ ಅಂತೆ. ಕೆಲವು ಜನ ಬೇಕಾತಂದಿರ 7 ಗಂಟೆ ಬರ್ಪೆ ಅಂದು. ಓಕೆ ಗಾಯ್ಸ್, ಕೆಂಪಾತೆ ನಾನು ನೆಕ್ಸ್ಟ್ ಲೈವ್ ತಿಕ್ಕುವ. ನೆಕ್ಸ್ಟ್ ಸಂಡೇ ಬೇಗ ಬರ್ಪೆ 10 ಗಂಟೆ ಬರ್ಪೆ. ನೆಕ್ಸ್ಟ್ ಸಂಡೇ ಆಯ್ತಾರ ಓಕೆನಾ? ಬೇಡ ಹೇಳಿದರೆ ಸ್ವಲ್ಪ ತಲೆ ಕತ್ಲೆ ಆಗ್ತದೆ, ನಾವೆಂತ ಮಾಡೋದು? ಪಾಪ ಭೂಮಿಕಾ ಪೊಣ್ಣು ಬಾಲೆ ಕಾರ್ ಬಚ್ಚುಜ ಅಂದೆ ಈರೊಂಚು ಚೇರ್ ಪತ್ತಲ್ಲಿದು ಕಲ್ತದ ಬಾರಿ ಮಂಡೆ ಚಾಪುಣಂದ ಅಲ್ಲ ಬಗ್ಗೆ ನೀರು ಎಗ್ದಾನೆಂದು ಗೊತ್ತಿಜಿ. ಮತ್ತು ರಂಜಿತ್ ಸಾಲಿಯನ್ಗೆ ಪಾಪ ರೆಗ್ಗಿ ಬತ್ತಿ ಬೊಕ್ಕ ನಿನ್ನನೇ ಟೆನ್ಷನ್ ಅರಿಗೆ. ನೆಕ್ಸ್ಟ್ ಪಿರೋಡ್ ತೆಗಿಯರವು ಪಿರೋಡ್ದು ಮೈತಿ ಕತ್ತಲ್ಯಾಂಡ್ ಉಡುಪಿ ನಾಯಕ್ ಚಾನಲ್. ಹಾಯ್ ಭೂಮಿ, ಹಲೋ. ಯಾನೆ ಬಣ್ಣದಿಲ್ಲ ಎಲ್ಲದು. ಓಕೆ ಗಾಯ್ಸ್, ಕತ್ಲೆ ಆಯಿತು. ನಾವು ನೆಕ್ಸ್ಟ್ ಲೈವ್ 10 ಗಂಟೆಗೆ ಸಿಕ್ಕುತ್ತೇವೆ ನೆಕ್ಸ್ಟ್ ಸಂಡೇ. ಬೇತ ದಿನ ಬರೋಲಿ ಯಾನ್ ಫ್ರೀ ಲೈವ್ಗೆ ವಾರಡಿ ಆಂಡ ನಿಗುಲು ಬರ್ಪಾರ ಇಜ್ಜಂಗೆ ಗೊತ್ತಿಜ್ಜತ್ತ ತೂಕ ಎಲ್ಲ ಒಂದಿನ ಟ್ರೈ ಮಾಡ್ಬೇಕ. ಅಂಡ ನೆಟ್ ಫುಲ್ ಖಾಲಿ ಆಪಂಬಕ ಏನಿಲ್ಲಾಡಿ ಚಪ್ಪಾಳೆ ಬಿಟ್ಟು ಒಂದು ಕುಲ್ಲೋಡ ಬೊಕ ಮೇರೆ ಎಕ್ಸ್ಟ್ರಾ ನೆಟ್ ಪಾಡು ಜರಿ ನಿರ್ಪೇರು ಐಕೋಸ್ಕರ. ಆಂಡ್ ಸಂಡೇ ದಾದ ಅನ್ಪೆ ಪಂಡ ಸಂಡೇ ವೀಡಿಯೋಸ್ ಪಾಡು ಜಾತ ವ್ಲಾಗ್ಸ್ ಮತ್ತು ಸಂಡೇಗೆ ರೆಸ್ಟ್ ಐಕೋಸ್ಕರ ಲೈವ್ ಬತ್ತನ ಅಡೆಗೆ ಅಡ್ಜಸ್ಟ್ ಆಪು. ಅಮ್ಮ ಅಣ್ಣೆರೆ ಇತ್ತ ಬರ್ತಾರೆ ಎಂಕುಲು ಪೋಪುನಾಗಲ್ಲ ಸುರೇಶ್ ಅಣ್ಣಿ ಸಾರಿ ಯಾನ್ ಬೇಲೆ ಇಡಿತ್ತೆ. ಓಕೆ ಇರಿತ್ತೆ ಬಲೆ ಯಾನ್ ಪೋಪಿನಾಲ್ ಯಾನ್ ಈತು ಬರ್ತಿತ್ತೆ ಯಾನ್ ಲೈವ್ ನಾನು ಒಂಜಿ ಸೆಕೆಂಡ್ ಮಿಸ್ ಆತೋಡೆ ಯಾನ್ ಲೈವ್ ಪೋತುವೆ ಕುಸಲ್ಗಿ ಅಂದಿಗೆ ಕುಸಲ್ಗೆ ಅವಿ ಕುಶಲ್ಗೆ ಬಾರಿ ಕುಸಲ್ಗ ಒಂದುಂಡಿರ್ನ ಯಾನ್ ಬ್ಯುಸಿ ಇತ್ತೆ ಅಂದೆ. ಓಕೆ ಸರಿ ಕತ್ತಲೆ ಹಣ್ಣು ನಾನು ಏನಲ್ಲ ಅಂತಲೇ ಈದು ಕತ್ತಲೆ ಹಣ್ಣು ಇಂಕೊಲ್ಲ ನನಗೆ ತೋಜ್ಜ ಖಾಲಿ ಪಾತ್ರೋಡತ್ತೆ. ಎಕ್ಸಾಮ್ ಏಪ ಎಲ್ಲ ಟುಮಾರೋ ಎಕ್ಸಾಮ್ ಒಂದು ಏನು ಚಿನ್ನ ಕ್ಲಾರಿಟಿಲ್ಲ ಇಜ್ಜಿಯ
ವಾಟ್ ಈಸ್ ದಿಸ್? ಶೇ ಏನಯ್ಯ? ಓಕೆ. ಕತ್ತೆಲೆಡು ಲಾಯ್ಕ್ ತೋಜವರು ಅಂತಲೇ ತೋಜುವಾರು ಎಲ್ಲೆ ಕುಡ್ಲ ಲೈವ್ ಬಲೆ ಎಲ್ಲೆ ಕೂಡ ಲೈವ್ ಬಲೆ ಎಲ್ಲೆ ನಿಗುಲ್ ಪೂರ ಪುರ್ಸೋತ್ ಇಜ್ಜಿ ಮಾರೆ ನಿಗ್ಲಿ ಕೂಡ ಲೈವ್ ಬಲೆ ಅನ್ಪರ್ ಕಾಂಡಿಡ್ದು ಬೈ 5 ಗಂಟೆ ಬಿಟ್ಟ ನಿಗುಲ್ ಪೂರ ಬೇಲೆ ಹೋಗ್ಪರ್ ಏರೇನ ಲೈವ್ ಬರ್ಪೀರು. ഞാനത് കാണാൻ ಆಲಂತೂ ತೋಚಂದ ಪಾಡ್ ನಂಗೆ ಈಗಲ ಅಂದು ಇಪ್ಪಡಿ ಯಾವ ಪೊರ್ಲು ತೋಜ್ಬಾರ್. ಪಿಂಟು ರೋಯ್ ಹಾಯ್ ಹಲೋ ಈರ್ಲ ಬಜ್ಜಿ ಪಾಪೈ ಓಹ್ ಬತ್ತೇರಿತ್ತೆ ಅಯ್ಯೋ ಶೇ ಈರ್ ನನ್ನ ಎಲ್ಲ ಪಂದಿತ್ತು ಜ್ವರಡ ಭಾರಿ ಇಂಟ್ರೆಸ್ಟ್ ದಾನಿ ಇರಿಗುಂಡು ನಲ್ಲ ಒಂಜಿ 2-4 ಕಮೆಂಟ್ ಬಿಡ್ತುವರು ನನ್ನ ಬಗ್ಗೆ ಅಂಚ ಪನ್ನೇಟಿ ಇರುತ್ತೆ ಕುಡೆಯನ್ನ ಕಡೆಗೆ ತಿರ್ಗಿನ ಪಾಪ ಇವನೊಂದು ಹೆಂಗೆ ಏನೆಲ್ಲ ಬೇಜಾರಿಜ್ಜಿ ನಿಗಲು ಎರಿಗೆ ಸಪೋರ್ಟ್ ಮಲ್ಪರಾಗ್ಲಿಗೆ ಮನ್ಪುಲಿ ಇಲ್ಲ. ನೆಕ್ಸ್ಟ್ ಕಹಾನ್ ಸೆ ಹೋ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಗಲಿ ಹಿಂದಿ ಬರ್ಪುನಗ್ಲ ಆನ್ಸರ್ ಮಲ್ಪಲಿ ಎಂಜೋ ಉಳ್ಳಾರಕ್ಕೆ ಇನ್ನ ಹಿಂಗೆ ಅರ್ಥ ಅಂಡು ಬಟ್ ಹುಷಾರುಲ್ಲೇ ಬಂದು ಕಿಂಚನ್ ಮೇ ಅಚ್ಚಿ ಹೂ ಎಂಚ ಹಿಂಗೆ ಗೊತ್ತಿಜ್ಜಿ ಬಕ್ಕ ಹಿಂಗೆ ಮೇರ್ ನೆರ್ಪೇರು ಮಾರಿ ಹಿಂದಿ ಪಾತ್ರೆಂಡ ನಿಕ್ ನೀನ ಬಟ್ಲಾರ್ ಹಿಂದಿ ಮಾತ ಪಾತ್ರೆ ಚನ್ಪೇರು ಬಕ್ಕ. ಓಕೆ ಗಾಯ್ಸ್ ಹೆಂಗೆ ದಾಲ ತೋಜನಿಜ್ಜಿ ಯಾನೇ ತೋಜನಿಜ್ಜಿ ಓಕೆ. ನೆಕ್ಸ್ಟ್ ಸಂಡೇ ಶಾರ್ಪ್ 10 ಗಂಟೆಗೆ ಸಿಗ್ತೇನೆ. ಒಂದು ವಿಷಯ ಕೊಡೋರ ಕ್ಲಿಯರ್ ಮಲ್ಪುವ ಈನ ಪಂಡ ಅವೇ ಏನು ರೀಲ್ಸ್ ಅವಿನಿತ್ತೆ ಮಕ್ಕಳಿಗೆ ಎಂಚ ಲಿಂಕ್ ಕಡಬಿಡ್ನಿ ಆಯ್ತಾ ಈರ್ನ ಇನ್ಸ್ಟಾಗ್ರಾಮ್ ಐಡಿ ಅಗ್ಗುಲೆ ಗಿವ್ ಅವೇ ಕೊರುಂಡಲ ನನ್ನ ಒರಿಲ ಮೂಸು ತೋತುಜೇರು ನನ್ನ ಲಿಂಕ್ ಪಡ್ನೆ ಅಗುಲಿತ್ತೆ ಪೂರ ಜನ ತೂವರ ಕುಲ್ದೇರ ಬರ್ಪೇ ಮುಂಡ್ಲಿಡ್ ನಾಟಕಗೆ ಪೊಯ್ ಇಶಾ ಪೂಜಾರಿ ಬಾಯ್ ಸೀಸ್ ಪಂತೇರು ದಾನೆ ಹಾಯ್ ಸೀಸ್ ಒಂಜಿ ಪನ್ಪರ್ ಬೊಕ ಬಾಯ್ ಸೀಸ್ ಪನ್ಪರ್ ಬೊಕ ಮಧ್ಯಾಹ್ನ ಮೆಸೇಜ್ ಇಜ್ಜಿರ್ನ ಇಶಾ ಪೂಜಾರಿ ಆರ ಇಶಾನ ಇಶಾ ಉಡುಪಿ ನಾಯಕ್ ಚಾನಲ್ ಲೈಟ್ ಇಜ್ಜ ಲೈಟ್ ಕತ್ತಲಿಡ ಅವ್ಲು ಬೂರುಂಡವು ನೆಟೆ ಬೂರುಚಿ. ನೆಕ್ಸ್ಟ್ ಕದಂಬ ನಾಟಕ ಮುಂಡ್ಲಿಡು ಬಲೆ ಅಕ್ಕ ಓಕೆ ಬರ್ಕ ಈರುಲ್ಲಾರ ಸುರೇಶ್ ಅಣ್ಣೆ. ನೆಕ್ಸ್ಟ್ ದಾದ ಪಂಡ ಅವೇ ಯಾನಿತ್ತ ಎಂಕಿತ್ತ ಇನ್ಕ್ಲು ಇನ್ಸ್ಟಾಗ್ರಾಮ್ ಉಲ್ಲಾರ ಇಜ್ಜರ ಬನ್ಲೆ ಮಾತಾಡಲ್ಲ ಉಲ್ಲಾರತ ನಿಕ್ಲಿಗೆ ಏನನ್ನು ಫಾಲೋ ಮಲ್ಪರ ದಾನೆ ಅವಡು ಅವಲ ಬಂಗಾತ ಏನನ್ನು ಫಾಲೋ ಮಲ್ಪರ ನಿಕ್ಲಿಗೆ ಎಂಕ್ ಕೊಂಚ ಹಾಯ್ ಮಲ್ಪಲೆ ತುಕ ಮಾತಲ್ಲ ಎಂಕ್ ಶೇರ್ ಮಲ್ಪಲೆ ಎಂಕ್ ಆವಡು ಎಂಕಲ್ನ 13 ದಾಂಟೋಡು ಮಗಲ್ನ ವ್ಯೂಸ್ ಎಂಕ್ ಬರುಡು ನಿಕ್ಲೆ ಆಸಿಜ್ಜೆ ಎಂಕ್ಲೆ ಬರುಡು ಮಾತು ಶ್ರಮದಿ ಇದು ಮಲ್ದ ಇಂಚ ಬರುಡು ಇಂಚ ಮಾಮಿನಿರ್ಪೇರು ಯಾವ ಕುಲನಿ ಸಚಿನ್ ಬೈಲೂರು ಒಲ್ಲೇರು ಐಟ್ ನಾಟಕಡು ಅಂದ ಯಾನ್ ಪನ್ನ ಸುರೇಶ್ ಪಂಡ್ ಎಂಕಲಿಲ್ಲಡ್ ಮಣಿ ಲೀಸ್ಗೆ ಬತ್ತಿತ್ತೇನೆ ಅರಿಗೆ ಪನ್ನ ಸಚಿನ್ ಪುರ ಹೆಂಗೆ ಗೊತ್ತಿದ್ದೇರ ಲೈಟ್ ಇಜ್ಜ ಲೈಟ್ ತುಲೆ ಮಲ್ಲ ಟಾರ್ಚ್ ಗುರುಶೆಟ್ಟಿ ವಾ ಹೀರೋಯಿನ್ ಬತ್ತೇರು ಆರೆ ಕಡೆ ಬೈದೇರು ಹೀರೋ ಬತ್ತಿನ ಇಂಚರ್ ಲೇಟ್ ಅಣ್ಣತಿ. ನೆಕ್ಸ್ಟ್ ಹಾಯ್ ಭೂಮಿ ಹೆಲೋ ಆಯ್ಚಿ ಹಾಯ್ ಗುರುಶೆಟ್ಟಿ. ನೆಕ್ಸ್ಟ್ ಪಾಪ ಅಣ್ಣೆಯಾ ಅಣ್ಣಿ ಮಾರ ಗುಲ್ಪುರ ಅಯ್ಯ ಹಾಯ್ ಅಣ್ಣವ ನೋಡು. ನೆಕ್ಸ್ಟ್ ಧೀರಜ್ ಗೌಡ ಹಾಯ್ ಬಂತೆ ಹಲೋ ಯಾವ ಲೈಟ್ ಕಣ್ಣಿಗೆ ಹಾಕ ನಿಂಗೆ ಬ್ಯಾನ್ ಅವನು ಕವರ್ಗೆ ಹಾಕೊಡು. ನೆಕ್ಸ್ಟ್ ಫಾಲೋ ಮಲ್ಪುವೆ ಐತೆ ಕತ್ತಲೆ ಅದು ಅಂದು ಅಕ್ಕ ಓಕೆ ದಾದ ಕಲ್ಕುವಾರ್ ಮಾರೆ
ಮಸ್ತ್ ಜೋರ್ಗೇನೊಂದುಂಡ ಕಲ್ಕೊನ. ಓಕೆ ಗಾಯ್ಸ್, ಯಾನ್ ಲೈವ್ ಎಂಡ್ ಮಲ್ತೊಂದುಲ್ಲ. ನೆಕ್ಸ್ಟ್ ಸಂಡೇ ತಿಕ್ಕುವೆ. ಇನ್ಸ್ಟಾಗ್ರಾಮ್ ಮಾಡಿ ಕೊಂಚ ಹಾಯ್ ಒಂದು ಕಡಬುಡ್ಲೆ ಮಾತೆಲ್ಲ ನಾನು ನಿಗ್ಲಿಗೆ ಲಿಂಕ್ ಕಡಬುಡ್ಪೆ. ನಿಗುಲು ಲಿಂಕ್ ಪೂರ ನಿಗದ ಫ್ಯಾಮಿಲಿ ಪೂರ ಶೇರ್ ಮಲ್ಪಲೆ. 13K ದಾಂಟಿಲೆಕ ಎಂಕಲೆಲ್ಲ ವ್ಯೂಸ್ ದಾಂಟಾಲೆ 14K ಮಲ್ಪಲೆ ಎಂಕಲ್ನ ಪಂದೆ ಇನ್ನೊಂದುಲ್ಲೆ. ಸೊ 4,000 ಜನ ಸಬ್ಸ್ಕ್ರೈಬರ್ಸ್ ನಗುಲುಲ್ಲೆ ಓಡೆ ಪೋಪೆರನ್ನು ಗೊತ್ತಾಪುಜಿ ಇಂಕ್ ಐಟೊಂಜಿ 10 ಜನ ಅಲ ಬರ್ಪುಜೇರು ಲೈವ್ಗೆ. ಇಟ್ಸ್ ಓಕೆ ಎನ್ನಾಣಿ ದಾದಾ. ಓಕೆ ಸರಿ, ನಾನು ನೆಕ್ಸ್ಟ್ ಸಂಡೇ ತಿಕ್ಕುವೆ. ಯಾನು ಇಜ್ಜಿ ಅವು ಬೆದ್ರದ ಟೀಮ್. ಓಕೆ ಸರಿ, ನೆಕ್ಸ್ಟ್ ಏನಾಯ್ತು ಅಡ ಬೈದೊಲಿ. ನೆಕ್ಸ್ಟ್ ಅದ ಬಂಡ ಗಿವ್ ಅವೇ ಅಲ್ಲೇ ಲಾಸ್ಟ್ ಡೇಟ್. ಏರ್ಲ ಕಡ ಬುಡ್ಜಂಡ ಒರಿ ಕಡ ಬುಂಡಲ್ಲ ಅಗ್ಲಿಗೆ ಪ್ರೈಸ್ ಕಾಂಪಿಟೇಷನ್ ಬುಡುಂದಂಡ ಕಾಂಪಿಟೇಷನ್ ಮಲ್ಪಲೆ. ಮೈಸಾಸೂರನ ಟ್ಯಾಬ್ಲೋ ಕೂಡ ಲೈಟ್ ದಿಲಕ ಆತನು ಒಂದು ಜಾಸ್ತಿ ಅಂಡಿರ್ನ ಅಂಜಿ ಸಾಲಿಯಾನ ಯಾನ್ ಮೈಸಾಸೂರ ಲೆಕ್ಕದ ಜನರಿಗೆ. ಇಟ್ಸ್ ಓಕೆ ಬಿಡ್ಲೆ ಈರೆ ಪಾಪ ಬಂದು ಈರೆ ಮೈಸಾಸೂರ ಅನ್ಪನೆ. ನಾನು ಸ್ವಾತಿ ಪನ್ಪುನಾರ ಹಾಯ್ ಪಂತೀರ. ಹಲೋ ಕರೆಂಟ್ ಇಜ್ಜಿಯೇ? ಕರೆಂಟ್ ಉಂಡು ಪಿದೈದ ಲೈಟ್ ತುಲೆ ಅಡೇಗೆ ಬೂರ್ನು ಇಡೇ ಬರ್ಪುಜಿ. ಓಕೆ ಬಾಯ್, ಟೇಕ್ ಕೇರ್. ನೆಕ್ಸ್ಟ್ ಸಂಡೇ ತಿಕ್ಕುವ. ಈ ಸರಿ ಪಂಡೆ ಅಂದಿಜ್ಜಿ ಇತ್ತೆ ಈ ಸರಿ ಎಂಡ್. ಓಕೆ ಬಾಯ್.